ಭಾರಿ ಸಂತೋಷ ಪಂಡ ಸಂತೋಷ ಪಡ್ಪುಡ ಕಡಾಡು ಈ ಉರವನ್ನೇ ನೀಂದೋ ಒಂದುಳ್ಳೆ ಹಾ, ಹಾ. ದಯ ಈ ಪಾತ್ರ ಬಂದೇನೆ ಎನ್ನ ಬುಡೆತ್ತಿ ಮೈರೆ ಹಾ ನೇಸರ ದೇವರು ಉದಿಪ್ಪುನ ಕೊಡ್ತಿದೆ ಆನು ಬಾಲಕ ಜನ್ಮ ಪರಿಯಾಳಿಗೆ ಆನು ಬಾಲ ಹುಟ್ಟಿದ್ರು ಉರವನಾಗ ಏತೆ ಸಂತೋಷ ಆಂಡ ಆಯ್ತು ಪಿರವುಡು ಆಚೆ ದುಃಖ ಅದು ಆನು ಬಾಲನು ಎನ್ನ ಮಕ್ಕಳಿಗೆ ಪಾಡ್ಯರು ಮೈರೆ ಕಾಯ ಬುಡ್ದು ಕೈಲಾಸ ಸಂಧಿಯಲು ಚೈಪಿಕಾವಡು ಬಾಯಿಗೆ ನೀರು ಉರಿಯದೆ ಬುಡದಿ ಒಟ್ಟಿ ತಿಂದು ಆಲವಾರು ಬುಡ್ದು ಪೋಯ್ದ್ರಿ ಅದು ಅಂತಂದು ಏತು ಬಿಡ್ತಿದ್ದಾಗ ಸೈತಿನ ಬುಡತಿ ಫಿರ ಬದುಕುದು ಬರುವಳ ಅದನ್ನು ಮಣ್ಣು ಮಲ್ಪೊಡ್ಚ ಮಣ್ಣು ಮಲ್ಪಡ ವ್ಯವಸ್ಥೆ ಮಾಡ್ತಾ ಆಂಡೆ ಆಂಡ ಅಪ್ಪೆ ಜಾತಿನ ಬಾಲೆ ಬಡವು ಕೇನುಂಡೆ ಮಿರ ಪೇರು ಒಳ್ತು ಕೊಡ್ಪಡು ಎಲ್ಲ ಕೇನುನಿ ಹಾ ಅಂತಂದು ಆನು ಬಾಳೆ ಎನ್ನ ನಾಡಿ ನರముడు ನೆತ್ತೆರ್ದ ಫಲಿಪು ಇಪ್ಪುಂಡ ಬಿಟ್ಟಲ್ಲ ಆ ಬಾಳని ಯಾರು ಸಾಕುವೆ ಇಂತ ಪಂಡದು ಪೋಂಡು ಎಂತ ಸಾಕುವೆ ಉರುಡ ಪೋಪೆ ಮಲ್ಲ ಮಲ್ಲ ಕುಲ ಇಲ್ಲಡೆ ಪೋದು ತೆಲಿಯ ಗಂಜ ಪೇರ ನೀರ ನಟ್ಟದು ಕಾಡುದು ಬೇರು ತೊಣುತ್ತದೆ ಆ ಬಾಳని ಯಾರು ಸಾಕುವೆ ಹ್ಮ್ ಅಂತಂದು ಸಾಕೆಂದು ಪಂಡ್ರಿಗೆ ಬಾಳೆಂದು ನೆತ್ತೆ ಬಾಳೆ ಬಾಳೆ ಉರುಂಡೆ ಹಾ ಮಲ್ಲ ಪೂಜ ಮಲ್ಲ ಮಕ್ಕಳ ಬಾಳೆಂದು ಲೆಪ್ಪೇನಾಪುಂಡ ಹೌದು ಅಪ್ಪೆ ಅಮ್ಮಗ್ ಮಲ್ಲ ಅಂಡ ಬಾಳೆಂದು ಅಂಡ ಊಟದ ಲೆಪ್ಪೇರು ಪುದರಂದು ಕೊಡ್ತ ಹ್ಮ್ ಎಂಕ ಅವು ಏ ಎಂಚ ಎಂಕಲ್ನ ಜಾತಿದ ಪುದಾರೇ ಅವನು ಅವನು ಇಂಚಾವ ಎಂಚ ಚನಿಯ ಚನಿಯಂದಾವ ಚನಿಯನ ಚನಿ ಚನಿಯೇ ಅವು ಅವು ಎಂಕಲ್ನ ಜಾತಿದ ಅಡ್ಡ ಪುದರತ್ತೆ ಹ್ಮ್. ಜಾತಿ ಸಂತೋಷ ಇದಕ್ಕೆ ಕಾಡ ಕೊರಗೆ ಉರವಣನ ಮಗ ಕೊರಗ ತನಿಯೇ. ಸ್ವಾಮಿ ಈಶ್ವರ ದೇವರೇ ದುಮ್ಮತೈರಿಗೆ ಸೊನ್ನೆ ಸನ್ನಾವಟೆ ಹ್ಮ್. ಎನ್ನ ಪುದರ ತನಿಯ ಪಂಡಿತ ದೇವರನ್ನ ಅನುಗ್ರಹಡು ಜನ್ಮ ಪಡೆಯನ್ನಾಡಲ ಜೀವನದ ಏಳಿಗೆಗೆ ದೇವರನ್ನ ಆಶೀರ್ವಾದ ದಾತೆ ಪೋಂಡು ಜನ್ಮ ಪಡೆಯನ ಕೂಡ್ಲೆ ಅಪ್ಪನ ಕಳೆಗೊಂಡೆ ಹ್ಮ್. ಒಂದೇ ದಿನ ಕರೆದು ಪೋನಾಗ ಅಮ್ಮಿರನ್ನ ಕಳೆಗೊಂಡೆ ನಟದೃಷ್ಟ ಬಾಲಾದ ಪೋಯ್ದ್ರಿ ಏಳು ಲೆತ್ತಿಗೆ ಏನಂದಿನ ಬರ್ತಡು ಏಳು ಕೊಪ್ಪದ ಕೊರಗ ಸಮುದಾಯದ ಕುಲು ಏನನ್ನ ತಾಕಿಯರು ಮಲ್ಲ ಮಲ್ತೇರು ಸಂತೋಷಡು ಜೀವನ ಕರೆ ತಿಂದಿತ್ತೈ ಎಂಕುಲು ಸಂತೋಷಡು ಯಾವುಲ್ಲ ಯಾನು ಸಂತೋಷಡು ಇಪ್ಪು ನಾವು. ಆ ದೇವರಿಗಳ ತೋರಾಯ್ತದ ಅನ್ನ. ಏಳು ಕೊಪ್ಪಗು ಬಾಯಿ ಮಲ್ಲ ಸೀಕು ಸಂಕಟ ಬತ್ತ ಪೋಯ್ತಿಂಡು. ಆ ಸೀಕು ಸಂಕಟ ದಾತ್ರ ಎನ್ನ ಜನಕುಲು ಮಾತೇರ್ಲ ಸೈಯೊಂದು ಬತ್ತೇರು. ಪುನತ ರಾಶಿಯೇ ಪೂರೊಂದು ಬತ್ತೇನೆ. ಈ ಪುನತ ರಾಶಿ ಇಂಚನೆ ಗುಡ್ದು ಬೋರ ಬಲಿ ಪಡೆದು ಮಾತವೆಲ್ಲ ಒಟ್ಟು ಮಲ್ತೆ ಸುಡುಸುಕಾರಿ ಮಲ್ತೆ ಎನ್ನ ಜನಕುలను ಕಳೆಯ ಚಿತ್ರ ಏಳು ಕೊಪ್ಪಡು ನನ್ನ ಉಂತರ ಬಲ್ಲಿ ಪಡೆದು ಏಳು ಕಪ್ಪುಗಳ ಮುಳ್ಳಗಟ್ಟನ್ನು ಬಾರ್ದು ಜತ್ರ ಬತ್ತಿನೇ ಯಾನು. ಜೀವನಡು ದಾದಾಂಡಲ ಸಾಧನೆ ಮಲ್ಪಡು ಬಂದಿನ ಆಸೆ. ಕೈಕಾರಿ ಇಪ್ಪಂದಿ ನಾಯರ ಎತ್ತಿನಾಡಲ ಕೆಲಸ ಮಂತದ ಏನಾಡಲ ಚಾಕ್ರಿ ಮಂತದಾಂಡಲ ಜೀವನಕ್ಕೆ ಪೂಜನೆ ಅಚ್ಚಿತ್ತನಲ್ಪ ಯಾನು ನಾಯಕ ಜೀವನಡು ಸಾಧನೆ ಮಲ್ಪರ ಬಲ್ಲಿ ಬಂದಿನ ಆಸೆಡು ಬತ್ತಿನಾಯಿ. ಕಾಡು ಈ ಕಾಡ ಸಾಧಿ ಒಂಜಿ ತೋಜೊಂದುಂಡೆತ್ತ ಆ ಸಾಧಿ ಬತ್ತ ದುಂಬ. ಮಾತೆಯ ಬನ್ನ. ಸ್ವಾಮಿ ದೇವರೇ, ಹಿರೇ ರಕ್ಷಣೆ ಮಲ್ಪುಲಿ. ಸ್ವಾಮಿ ದೇವರೇ, ಪುರುಷದಿತ್ತಿನ ಏನಲ್ಲ ರಕ್ಷಣೆ ಅಂತ. ಹೌದಾ? ಗಿಮ್ಮೆ ಪುರುಷತ್ತು. ಇರ್ನಾದು ಬೊಕ್ಕತ ಎನ್ನ. ದೇವರಿಗೆ ರಕ್ಷಣೆ ಮಲ್ಪನ ಪುರುಷತ್ತು ಉಪ್ಪುಂಡು. ಅಂದ. ಆರು ಮಾತ್ರ ರಕ್ಷಣೆ ಮಲ್ಪುವಿರಿ. ಓ, ಅಂಚ. ಹೌದಾ? ನೀಕೊಂಜಿ ಬೇತೇನಾ? ಮತ್ತೆ ಯಾನ್ ಇರ್ನ ಮುಗಿನೆ ಒಕ್ಕೆನ್ನ ಕಂಚವಣ್ಣಿ. ಬಾಲ ಚೆನ್ನಯ್ಯ. ಅಮ್ಮ. ಈ ಮನುಷ್ಯ ಜನ್ಮ ಪನ್ಪಿಡವು ಶ್ರೇಷ್ಠವಾಯಿನ ಜನ್ಮಗೆ. ದಾಯೆ? ಅವೇತೋ ಜನ್ಮಡು ಪುಣ್ಯ ಮಲ್ತಿಡ್ದಾದ್ರ ನಂಗೆ ಈ ಮನುಷ್ಯ ಜನ್ಮ ತಿಕ್ಕದಂಡಿ. ಆ. ಐನ್ ನಮ್ಮ ಇಂಚಿನ ಹಾಳು ಮಲ್ಪರ ಬಳ್ಳಿ ಮಗ. ಬಗೆಂಗಿ ಅನ್ಪುನು. ಎಡ್ಡೆ ಬೇಲೆ ಮಲ್ತದು, ನಾಲ್ಕು ಜನಕ್ಕೆ ಉಪಕಾರ ಮಲ್ತದು, ಲೋಕಡು ಎಡ್ಡೆ ಪುದರು ಪಡೆಯ ಸೈತನಡೆಗೆ ಅಕ್ಕನ ಪುಟ್ಟಿನಡೆಗೆ ಸಾರ್ಥಕ ಆಪುಡು. ಅಂದ. ಅಂದ ಅಂದ. ಹ್ಮ್ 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 ಬಾಲೆ. ಓ. ಎಂಚಿನವು? ಏತು ತಿಂತ ನಮ್ಮದು. ನಮ್ಮ ಮನುಷ್ಯಗೆ ಈ ಪ್ರಪಂಚದ ಮೂಜಿ ದಿನದ ಬಾಳ್ವೆಗೆ. ಹಾ ಹಾ ಒಂಜಿ ದಿನ ಜಗತ್ತಗ ಪುಟ್ಟಿನಗ, ನಾಡುಟು ನಾಟಕ, ಕಡೆಕು ಸೂತಕ. ಮೂಜೆ ದಿನ. ಅಂದಂದು. ಜಾತಕ, ನಾಟಕ, ಸೂತಕ. ಅಂದೆ. ನಮ್ಮಲ್ಲಿ ಕೆಲಸ ಅನ್ಪುಗನ. ಎಂಚಿನವು? ನಮ್ಮೊಂಜಿ ನಾಲ್ ದಿನದ ಜೀವನ ಅನ್ಪುಗನ. ಅವಿಂಚಂಬೆ. ಸುರುಕು ಸೂತ ಜಾತಕ ಉಂಡತ್ತ, ನಡುಟ್ಟು ನಾಟಕ ಉಂಡತ್ತ, ಕಡೆಕ್ಕು ಸೂತಕ ಉಂಡತ್ತ. ಅಂದೆ. ನಾಲ್ನೇ ಒಂಜಿ ಆಟ ಅನ್ಪುಗನ. ಒಂಜಿ ನಾಟಕದ ಬೇರೆ ಒಂಜಿ ಆಟ. ಮನುಷ್ಯ ಜೀವನದ ಒಂಜಿ ಆಟದ ಲೆಕ್ಕನೆ ಮಗ. ಅಂದ. ಅಂದಂದು. ಅದಾನೆ. ಎಂಚಿನ? ನಾಲ್ ದಿನ ಆಯ್ಬೊಕ್ಕ ದಾದಾಪು ನಮ್ಮ. ನಾಲ್ ದಿನ ಆಯ್ಬಕ್ಕ ನಮ್ಮ ಜೀವನ ಕೈದು ಹೋಗು ನಮ್ಮ ಸೈಪ ಮಗ. ಸೈಪನ? ಅಂದೆ. ಅಂಚ ಒಂಡೆ ಎಂಚಿನ? ಸೈಪನ ಮಠದ ಗೊತ್ತಿಗೆ ಮನಿಗೆ. ಯಾನು ಸೈದಿಗೆ ತೀಟ್ನೇಟ. ಎಂಚಿನ ಪಾತ್ರ ನಂಬೈ. ಗೊತ್ತಿಗೆ. ಸೈಪನ ಬಂಡ ಯಮಧರ್ಮರಾಯ ಬತ್ತದೆ. ಕೈಟೆ ಪಾಶ ಪತ್ತೊಂದು ಬತ್ತದೆ. ಪಾಯಸ ಮತ್ತೊಂದು ಬರ್ಪೇರ. ಅಂದೆ. ಅಡಿಗೆ ಹಾಪೇರ. ಎಂಚಿನ ಪಾಯಸ ತೊಂದು. ಪಾಯಸ ಒತ್ತು. ಬಕ. ಪಾಶ. ಪಾಸ. ಅಂದಂದು. ಪಾಸ. ಎಂಚಿನವು? ಪಾಸ. ಚಂದ ಪಾತ್ರೆ ಗೆಪ್ಪುಗುದಿ. ಅತ್ತು ಹೋಗ್ಬಾರ್ದು. ಪಾಶ ಪಾಶ ಪಂಡ ಕಿಕ್ಕಲ್ಗೆ ಬಾಡಿನ ಪಾಶ ಬಲ್ಲು ಬತ್ತೊಂದು ಬರ್ಪೇರಿ. ಅಡಿ ಬೇತೆ ದಾಲ ಕೆಕ್ಕಿಲಾಡ್ರೆ. ಇಚ್ಚ ಈಗ ಪಾಶ ಅಂದೆ ಬನ್ಪುನ ಪಾಟ್ಲ ಹೋಯ್ತೊಂದು ಪೋಪೇರಿ. ವೈಟ್ ಬರ್ಪುನ ಇದ್ದಾರೆ. ಎಂಜಿನ ಬರ್ಪುನ? ಆರೆ ಬರ್ಪುನ ಇಟ್ಟು ಮಿತ್ತಿರ್ತೀರ್ತಿ. ಆರ ಆರ್ನ ವಾಹನ ಉಂಡು ಐತ ಮಿತ್ತುಕೊಂಡು ಬರ್ಪುನಿ. ಆರ್ನ ವಾಹನ ಇದ್ದಾರಾ ಹೋಗಿ. ಗೊತ್ತಿ ಜನಕ್ಕೆ. ಹೆಂಗ್ ಗೊತ್ತಿಲ್ಲ. ಆರು ಎರುತ್ತ ಮಿತ್ತುಕೊಂಡು ಬರ್ಪುನಿ. ಏರುತ್ತ ಮಿತ್ತಿ. ಅಂದೆ. ಪಾಪ ಮಾರ್ರೆ. ಹೌದೇ. ಏರುತ್ತ ಮಿತ್ತುಗಳನ್ನು ಬರ್ಪುನ ಜನ. ಅಂದಂದು. ಹಾ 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 ಹಾ. ದಾಯ ಪಾಪ. ದಾನೆ. ಆರ್ನ ವಾಹನವ ಐಟೆ ಬರ್ಪುನಿ. ಅಂಚ ಬರ್ತದೆ. ಬರ್ತದೆ ಕಿಕ್ಕಲ್ಗೆ ಪಾಶ ಪಾಡ್ದು ಹೋಯ್ತೊಂದು ಪೋಪೇರಿ ಆರು. ಕೊನದು ಯಾವ್ದು ಅನ್ಪೇರು? ಕೊನದು. ಆರು ಆ ಏತು ಪುಣ್ಯ ಮಲ್ತದೆ, ಏತು ಪಾಪ ಮಲ್ತದೆ, ನಿನ್ನ ಪೂರ ತುಲನೆ ಮಲ್ತದೆ. ಪಾಪ ಮಲ್ತದೆ ಎಂದಾಂಡ ఆయన ಕೊದಿಪ ಕೊದಿಪ ಎಣ್ಣೆಗೆ ಪಾಡುವೇರಿ. ಎಂಜ ಕಾಲೇಜ್ ಅಡ್ಪುನಾರು ಕೊದಿ ಪೆನ್ನೆ ವರ್ರೆ. ಎಂಚಿನಂಬೆ? ಮತ್ತೆ ಕೊದಿ ಪೆನ್ನೆ ವರ್ನು ಅಂಡಾರು. ಪಂಡ ಶಿಕ್ಷೆ ಕೊರ್ಪುನ ಅಂದ ಅರ್ಥ. ಸಿಸ್ಟರ್. ಅಂದ ಅಂದು. ಒಂಜಿ ಕೆಲಸ ಅನ್ಪ್ಲೆಮ್ಮ. ನೀರು ದುಂಬು ವಾಪರತ್ತ. ಅಂದೆ. ನೀರು ಬೋದ ಮಲ್ಲಿ ಎನ್ನ ಮಗಕ್ಕೆ ಶಿಕ್ಷೆ ಬರಚ್ಚಿ, ಬೆಚ್ಚ ಎಣ್ಣೆ ಬರ್ಚಿ, ಚೌಲಿ ಎಣ್ಣೆ ನೀವು ಬನ್ನಿ. ಅಂಚಾಪಣ ಊರಿಗೆ ಅಪ್ಪಣ ನಿಕ್ಕೆ ಅಂಚತ್ತವು. ಬೊಕ? ಮನುಷ್ಯನ ಬುದ್ಧಿಜೀವಿನಿ ದಾಯಕ ಪಂತೇರಿ. ದಾವಂತೇರು. ಓ ಹಾಳು ಓ ಎಡ್ಡೆ, ಹ್ಮ್. ಓ ಮಲ್ಪೊಲಿ ಓ ಮಲ್ಪರ ಬಳ್ಳಿ ಪನ್ಪುನ ತೆರೀತಿನ ಮನುಷ್ಯರಿಗೆ ಮಾತ್ರ. ಅಂದ. ಆತ. ಹ್ಮ್. ಬಾಲೆ, ಅಮ್ಮ. ನಮ್ಮ ಏರು ಪನಿಗೆ ನರಮನ್ಯತ. ನರಮನಿದು ಗೊತ್ತುಮೆ. ಬೊಕ? ಅಂಡ ನಮ್ಮ ಏರು ಜಾತಿ ಏರಿ. ಏರ್ ಜಾತಿ ನಮ್ಮ? ನಮ್ಮ ಜಾತಿಡು ಬೈದ್ಯರಿ. ಬೈದ್ಯರು ಒಂತೆ ಜನ ಬೈದ್ಯರು, ನಾನಂತೆ ಬರ್ರಂದು. ಅಂಚತ್ತು. ಬೊಕ? ಜಾತಿಡು ಬಿರುವೆರೆ ಎಂದು. ಬರ್ವೇರು, ಇಟ್ಟು ಜನ ಬರ್ತೀರ, ನಲ್ಲಂತ ಬರ್ವೇರು. ಎಂಚಿನ? ಹ? ಬಿರುವೆರೆ ಆ, ಎಂದು. ಬೀರ್ವೇರು ಇರ್ ಬಂದ್ಪಾರ ತತ್ತಿನ ಕೆರುವೇರು. ಆಹಾ, ಅಂಚ ಬಲ್ಲಿ ಮೆ. ಬಲ್ಲಿಯಾ? ಕೆರಿಯರ ಬಲ್ಲಿ. ಬಲ್ಲಿ, ಬಲ್ಲಿ. ಏರಿಗಳ ಏರ್ಲ ಕಷ್ಟ ಕೊರಿಯರ ಬಲ್ಲಿ. ಅದೇ. ಅಂದಂದು. ಹಾ, ಹಾ. ಅಂಚಂತ ಪಾಪದ ಕಾರ್ಯ ಮಲ್ಪರ ಬಲ್ಲಿ. ಸರಿ ಸರಿ ಸರಿ. ಅಂಚ. ಹ್ಮ್. ಬಾಲೆ, ಓ ಅಮ್ಮ. ತುಲ ಮುಲ್ಪ ಏತೋ ಜನ ಮುರ್ತೆ ಮೂರೊಂದುಲ್ಲೇರಿ. ಅಂದ ಅಂದ. ನಂಗೆ ಬೋಡೆನಾತ್ ಕಲಿ ತಿಕ್ಕೊಂಡು. ಮುರ್ತೆ ಮೂರ್ನು ಪಿಲೆ ಪೊರ್ಲು, ಆಹಾ ಆ. ಅಂದ್ ಜನಕ್ಕುಲು ಬರ್ಪೇರಿ. ಅಂದ ಅಂದ. ಕಲಿ ಪರ್ಪೇರಿ ಪೋಪೇರಿ. ಅಂದ ಅಂದ. ಕೆಲದಕ್ಕೆ ದುಡ್ಡು ಕೊರಂದಲೇ ಪೋಪೇರಿ. ಅಂದ, ಐಕೆ ಅಂಗ್ ಕೂಟುದು ಬರ್ಪುನ ನೀರು. ಆಂಡಲ ಕೊಂಚ ಮನಸ್ಸಿಗೂ ಸಮಾಧಾನ. ಎಂಚ? ದಾದ ಗೊತ್ತುಂಡ? ಹ್ಮ್. ನಂಗೆ ದೇವರೇ ಕೊಡ್ತೇರಿ ಕಲಿ. ಅಂದ ಅಂದ. ರೈಟ್, ಒಂದೇ ನಮ್ಮ ಮನುಷ್ಯರಿಗೆ ದಾನ ಮಲ್ತಂದಾಂಡ ಆ. ನಂಗೆ ಕೊಂಚ ಪುಣ್ಯ ಬರ್ಪುಜೆ ಮಗ. ಅಂದ ಅಂದ ಅಂದ. ಅಂಚ ಇಂಕ ಸಮಾಧಾನ. ಅಂದ್. ಬಾಲೆ, ಓ ಅಮ್ಮ. ನಮ್ಮ ಮುಲ್ಪನೆ ನನ್ನ ಕಲಿ ಮಾರೊಂದು ಪುನತ್ತು. ಅಟ್ಟಮ್ಮ. ಓ ಬಾಲೆ. ಓ. ಈರನ ಇಂಚನೆ ಇಪ್ಪುನತ್ತಂಬೆ. ಬಗ. ಈರನ ಮಸ್ತ್ ದುಂಬುಬೋಡು. ಮಸ್ತ್ ತುಂಬೋಡ. ಅಂದ್. ಈ ಓಣ ಪಿದಾಡ್ನ ಅವನಿಗೆ. ಇಂಚನೆ ಪುನತ್ತು ತುಂಬೋಡ ಅಂದ. ದುಂಬುಬೋಡು ಬಂಡ ಸಾದಿ ದುಂಪೋಲದ ಪಣ್ಣನ. ಓಡೆ ನೀರು ಬಂದಾರ. ಜೀವನ ದುಂಬೋಡುಂಬೆ. ಇವನ ಅವಳು ಉಂಡೆ. ಈ ಓಡೆಂದು ಕೇಂದನ ನಮ್ಮ ಜೀವನ ಮೂಲೆಪ್ಪುನ. ಅಂದ. ಅಂದ ಅಂದ್. ಇಂಕ್ ಜೀ ಇಂಕ್ ಜನಕ್ರಿನ್ ತೂಲೆ ಬೆಚ್ಚಾಪುಂಡು. ದಯೆ. ಜನಕುಲ್ ದಾದನ್ಪುಣ ಗೊತ್ತುಂಡ? ಹ್ಮ್. ಆಯ್ ಪೆತ್ತೆ ಪೆತ್ತೆ ಅಂದ್ ಪನ್ಪುಣ. ಅಂದ್ ಈ ಮಲ್ಪು ಅಂಚೆನೆ. ಏವಣ್ಣಿ. ಬೊಕ್ಕ ಯಾನೆ ಮನ್ಪುನಿ? ಯಾನಿತ್ತೆ ಪೆತ್ತೆನ. ಹ್ಮ್ ಹ್ಮ್ ಅತ್ತ. ಯಾನ್ ಪೆತ್ತೆ ಅಂಡ. ಹ್ಮ್. ತುಕೆ ಎನ್ನ ಪ್ರಶ್ನೆಗೆ ತಿರುಗಿನಾರಂಡ ಉತ್ತರ ಕೊರಲೇರಿಗೆ. ನಿನ್ನಲ ಒಂದು ಪ್ರಶ್ನೆ ಉಂಡಂಬೆ. ತುಕೆ ಆ ಪ್ರಶ್ನೆಗಳ ಇಂಕ ಉತ್ತರ ಬರೀರತಿ ಅಂದ. ಯಾನ್ ಪೆತ್ತೆ ಅಂದ ಅಂದತ್ತ ನಿನ್ಗೆ ಗೊತ್ತಾಪು. ತೂಕ ನಿನ್ನ ಪ್ರಶ್ನೆ ಕೇನಿಗೆ. ಪನ್ಪರ ಸುರುತ್ತ ಪ್ರಶ್ನೆ. ಎಂಚಿನವು? ಸರಿ ಕೆಬಿಲೊಡು. ಹ್ಮ್. ಕೋರಿ ಕೆತ್ತಿದಾಯ ದೀಪುನ. ಕೋಳಿ ತೆತ್ತಿ ದೀಪನಿ ಐತ ವಂಶ ಅಭಿವೃದ್ಧಿಗೆ ಓಡಾದು. ಎದೆ ಪೆಂಗಿ ಅಮ್ಮಯ್ಯನ್ನ. ಎಂಚಿನಂಬೆ? ವಂಶ ಅಭಿವೃದ್ಧಿಗೆ ಓಡಾದು. ಐತತ್ತಿ. ಬೊಕ್ಕ? ಕೋರಿ ಕೆತ್ತಿ ಪುಂಡಾಯೆ. ದಯೆ. ಪಾರ್ನ ಪುಡೌಜ ದೀಪುನ ಪುಲ್ಕ. ನಾ ಕರ್ಮ ನಿನ್ನ ಅಂಚನೆ ಬೇವು. ಆ ಕುಟಂಜಿ. ಎಂಚಿನವು? ಅದ ನಾನು ಚತ್ತು ಅಂದರು. ಹಾ. ಪೂಜೆಗೆ ಪೋತಾರೆ ಇದು. ಹಾ. ಪೂಜೆಗೆ ಪೂರ ಪೋಪುಜಾರ. ಪೂಜೆಗೆ ಪೋಪೆ. ಸತ್ಯನಾರಾಯಣ ದೇವರನವರ ಪೂಜೆಗೆ. ಅಂದಂದೆ. ಅಲ್ಪರಟ್ಟು ಬಾರ ದಂಡೆನ ಕಟ್ಟೇರು ಕೊಡಿ ನಂದ. ಅಂದೆ. ದಾಯ ಕಟ್ಟುನ್ ಪಲ್ಲಿ. ಅವು ಶುಭ ಶಕುನ ಮಗ. ಇತ್ತೆ ಮೇರೆ ದಾಲ ಕೊಟ್ಟಿಜಿ. ದಯೆ. ಶುಭ ಶಕುನಗ. ಎಂಚಿನ? ಬಾರ ಕಟ್ಟುಂಡೇಗೆ. ದಯೆ. ಕಟ್ಟಿಗಿನ ಬೂರುಜ. ನಿನ್ನ ಕರ್ಮ ಕರ್ಮ ನಿನ್ನ ಅಂಚನೆ ಬೇವು. ಅವುಲ್ಲ ಗೊತ್ತಿತ್ತು ಜಿರೆಗ್. ಹ್ಮ್. ಅವು ಅಂಚನೆ. ಗೊತ್ತಿಂಚ? ಕುಟಂಜಿ ಸುಲಭದಂತ. ಎಂಚಿನವು? ನಾಯಿ ಬೀಲ ದಾಯಡವನ್ ಪಲ್ಲಿ. ಗುರ್ತೈತಿನ ನರಮನಿ ಬತ್ತುಂದಾಂಡ ನಾ ಹೇಳ್ತಾ ಅವು ಸ್ವಭಾವದ ಎಂಚನೆ. ಇತ್ತೆ ಮೇರೆಗ್ ಒಂಚಲ ಗೊತ್ತಿಜ್ಜಿ. ಎಂಚಿನ ಬೇ? ನಾಯಿ ಬೀಲಾಡೊಂದೇ. ದಯೆ. ಬೀಲಾಗ ನಾಯಿ ನಾಡ್ಯಾರ ಪುಜಿ. ಐಕ್ ನಾಯಿ ಬೀಲ ನಾಡವನು. ಅಯ್ಯೋ ನಿನ್ನ ಕರ್ಮ. ಪೆದ್ದವನ್ ಪರ ನಾನು. ನಿನ್ನ ಕರ್ಮ ಬಕಂಜಿನ ಮರಡ್ಲಿಕ್ಕೆ. ಆತ ಊರು ತೆರೆದುಂಡೆ ಎಂಕ್. ಅವು ಪೆದ್ದ ನಕಲ್ ಕೇಂದ್ರ ಪ್ರಶ್ನೆನೇ ಉತ್ತರ ಅಂಚನೆ ಅವು. ಮಗ. ನಂಬೆ. ಓ. ಇತ್ತ ದುಮ್ಮು ಬೋಡು ഞാൻ ಪಂಡಿತ. ಆ. ದಾಯ ಗೊತ್ತು ನನಗೆ. ಏ ಬಂಡಾರ. ನಮ್ಮ ನಮ್ಮ ಮೂಲೆ ಇಪ್ಪುರತ್ತಿ. ಮಗೋಡೆ. ನಮ್ಮ ಕಲಿ ಮಾರ್ಯರ ಆ. ಕದಿರದ ಸೀಮೆಗೆ ಪೋಡು. ಅಂದ. ಅಂದ ಅಂದ್. ಹಾ ಹಾ ಹಾ. ಎಂಚಿನ ಹಾ? ಹೋದು. ತಿಂದದ ಸಮಾ ತಿಂದದ ಮುಲಿಲಲ್ ಕುಲೊಂದು ಪುನತ್ತು. ಅಂದ ಇತ್ತ ಪೋಡತ. ಈ ಆತ ಎಂಚ ತಿಂದದ ಗೊತ್ತುಂಡ? ಎಂಚ? ಉರ್ದು ಪಾಡನ ದೋಷದ ಹ್ಮ್ ಚಾತ. ಮಾತೆಲ್ಲ ಅಂತೇರು. ಎಂಚಿನವು? ಇನ್ನು ನಮ್ಮಲ ಕಾಣಿ. ಅಂದ ಆತ ಆಹಾ. ಅಂಚಾದ ಮೂಲಿ ಪುನಸ್ತಿ. ಆ. ನಮ್ಮ ಕದಿರಿಗೆ ಕಲಿತು ಬಂದು ಪೋಡು. ಬೇಗ ಹೋದ್ವಲ್ಲಿ ಹೆಂಗ್ ಗೊಬ್ಬರ ಗೊಬ್ಬರ. ಇದೆಲ್ಲ? ಹ್ಮ್. ಎಂಚಿನ ಗೊಬ್ಬನಿ? ಈಗ ಹೋದಲ್ಲಿ. ಈ ನನ್ನ ಗೊಬ್ಬನ ನಂಬೆ. ನಿನ್ನ ಗೊಬ್ಬನ ಪ್ರಾಯನ. ನಾನು ಬಾಲಕನ. ಎಂಚಿನ ಬಾಲೆ ಎಂಕ್ ಅಪ್ಪೆಗೆ ಮಗೆ ಬಾಲೆ ಆದಿಪ್ಪು ಅಲ್ಲ ಈ ತರ ಬುಲೆದುಲ್ಲ ಈ. ಈಗ ಯಾರನ್ನ ಬರೋಡ? ಬೊಕ್ಕ ಬರಂದೆ ಎನ್ನೊಟ್ಟಿಗೆ ಬರೋಡು ಇಲ್ಲ ನನ್ನ ಜೋಕ್ಲುಂಟಿಗೆ ಗೊಬ್ಬಿನ ಎತ್ತು. ಹಾ ಹಾ. ಬೊಕೆಂಚಿನ ಹಾ ಹಾ. ಇರ್ಪೊಂಡೆಂದು ఒక పంಜಿಲ್ಲ ದಾಲ ಉಪ್ಪು ಅಂದಟಿ. ಅಂದ ನಿಕ್ಕ ಬಂಜಿಗೆ ತಿನ್ಪಿನ ಬುಡ್ನ ಬೊಕ್ಕ ದಾಲ ನಿನ್ನ ಹೊಂಡೆ ಇದ್ದಿ. ಅವಾಗ ಪೋಯಿ ಬರ್ಪೆ. ನಾ ಕೋಯಿ ಬಂಡ ಕೈ ಬೀಜಂದು ಬರ್ಪುನತ್ತು. ಬೊಕ? ಕಲಿತ ಕಟ್ಟೆ ಮುಂದೆ ಈ ಬರೋಡು. ಓ ದೇವ ಒಂಜಿ ಬಾಲದ ಮಿತ್ತಾಪುನ ಸೋಸನೆ ತುಲಿ. ನಿತ್ಯ ಶೋಷಣೆ. ಲಟ್ಟ ಪೊಂಜೋ ಕರಣಿ ಅಂದ ತುಂಬ ನಮ್ಮ. ಅಂದಂಬೆ. ಓ. ನಿನ್ನೆಲ್ಲ ಒಂಜಿ ಬಾಲೆಂದು ಪನ್ಪುನ ಕಡೆಗೆ ಕಣ್ಣುಂಡ ಅಂದ್ ಆಲೋಚನೆ ಮಲ್ಪುನೆ. ಈರು ಜಬ್ಬಡನ ಕನ್ಪರೆ ಎನ್ನ ಬಾಲೆ ಜಪ್ಪು ಮಗಾನು. ಅಪ್ಪೆಗೆ ಬಾಲನೆ ಅಂದ ತೂಪುನ ಕಡೆಗೆ ಈ ಬಾಲೆದ ಲೆಕ್ಕ ತೋಜುವನ. ಇತ್ತ ಕರ ತುಂಬೆರೆಯನ. ತಲ ತುಂಬುನತ್ತಿ ಕಲಿ ತುಂಬುನ. ಕಲಿ ತುಂಬೆರೆ. ಕಲಿ ತುಂಬುಂದು ಈ ಬರೋಡು. ಓಡೆ ಓಡಿ. ಯಾನ್ ತುಂಬುಡದೆ ಬರ್ಪೆ. ಓಡೆ. ಈ ತುಂಬೊಂದು ಬರೋಡು ಕಡ್ಡಿಯಡು ಕಲಿ ತುಂಬುಂದು. ಓಡೆ ಹೋಗೋಣ. ನಮ್ಮ ಬೆದ್ರ ಸೀಮೆಗೆ. ಬೆದ್ರ. ಅಂದ ಮಾರಿಯರ ಬೋಪನ. ದೂರ. ಬೊಕ್ಕ ಮೂಲೆ ಇತ್ತು ಕಲಿ ಮಾಡುವಂತ ನಂಗೆ ಸಂಪಾದನೆ ಬೆದ್ರ ಆಲೋಚನೆ ದೂರ. ದೂರ ಉಂಟು ನಡುತ್ತೊಂದು ಬರೋಡು. ನಡತಂದು. ಬೊಕ್ಕ ಬೆದ್ರೋಗು. ಬೊಕ್ಕ ಎಂಚ ಬೋಪ? ಅಲ್ಲ. ಬೊಕ್ಕ ನಡತೊಂದು ಬರೋಡು. ಓಯ್. ಹಾ ಪೋಯಿ ಹೋಗುಣ. ಕಲಿತ ಗಟ್ಟಿ ಉಂಡು ಉಂಡು. ತುಂಬಡು ಯಾನು? ಜಾಗ್ರತೆ ಬರೋಡು ಏನ ಬಿಡೋದು ಈ ನನ್ನೊಟ್ಟಿಗೆ ಒಪ್ಪೋಡು ಯಾನೇ ದುಡ್ಡುಲ್ಲೆ ಪೋಯ್. ಈ ಬಿರವಡೆ ಬರೋಡು ಪೋಯ್. ಜಾಗ್ರತೆ ಬರೋಡು ಅವ ಬಲ ಬಲ ಬಲ. ಬಂದು ಅಡ್ಡಪಾಡಿ ಗುಚ್ಚಿ ಪರಮೆಂದಳು ಅಡ್ಡಪಾಡಿ ಗುಚ್ಚಿ ಪರಮೆಂದಳು ಚಂದನಿಗೆ ಆಟವೇ ಈ ಜಾಗದ ಅಡ್ಡಬಾರಿ ಗುಚ್ಚಿದರಮ ಬಂಪೇರು ಕಾಡ ಪ್ರದೇಶ ಇಲ್ಲು ಬಂಪುನ ಇಜ್ಜಿ ಜನಕುಲದ ಸಂಚಾರ ಇಜ್ಜಿ ಅಚ್ಚಿತನಲ್ಪ ಇಂಕೊಂಜಿ ಗೊಬ್ಬು ಗೊಬ್ಬುಡು ಬರ್ಪಿನ ಆಸೆ ಗೊಬ್ಬು ಗೊಬ್ಬುಡು ನಾಟ ಎನ್ನಲಿ ಕಂತಿನ ಜೋಕುಲು ಬೋಡು ಜನಕುಲಿಂದ ಸಂಚಾರ ಇಪ್ಪಂದಿನಲ್ಪ ಜೋಕುಲು ಇಪ್ಪರ ಸಾಧ್ಯತೆ ಉಂಡಿ ಏಪಗಳ ಸಾಧ್ಯ ಇಜ್ಜಿ ಅಜ್ಜಂದಾಂಡ ಏರ್ ಇಪ್ಪಂದಿನಗ್ಲಿಗಿಲ್ಲ ಏರ್ಲ ಇಪ್ಪಂದಿನಗ್ಲಿಗ್ ದೇವಿರುಲ್ಲೇರಿಗೆ ಅಜ್ಜಂದಾಂಡ ದೇವರ ಆಟ ಗೊಬ್ಬುಂಡೆ ಇಂಚ ಅಂದ್ ಮನಸ್ಸಿನ ಆಲೋಚನೆ ಮಲ್ತೊಂದಿಲ್ಲ. ದೇವರಾಟ ಗೊಬ್ಬುಡುಂದಾಂಡ ಸುತಿಯಲ್ಲಿ ಓಡು ಅರಿಬೋಡು ತಾರೈ ಬೋಡು ಬಚ್ಚಿರ ಬೋಡು ಬಜ್ಜೈ ಬೋಡು ಬಾರದಿರ ಬೋಡು ಈತ ಮಾತ ವಸ್ತು ಬೋಡು ಕಾಡು ತಿಕ್ಕರ ಸಾಧ್ಯತೆ ಉಂಡೆ ಏಪೋಗ್ಲ ಸಾಧ್ಯ ಇಜ್ಜಿ. ಬೊಡಾವುಗು ನುಪ್ಪು ಕೊರಂದಿನ ಜನಕುಲು ಅರಿತಾರೇ ಕೊರುವೇರು ಏಪುಗುಲ ಕೊರೆಯೇರು. ಹಿರಿಯಕರು ಬಂದಿಂಚಿನ ಒಂಜಿ ಪಾತೆರ ಉಂಟು. ದೇವರನ್ನು ಭಕ್ತಿಪೂರ್ವಕವಾದ ಸಮರ್ ಪೂಜೆ ಪುರಸ್ಕಾರ ಮಲ್ಪೊಡಂದಾಂಡ ಹೂವೇ ವಸ್ತು ದಿಕ್ಕಿಜಿಂದಾಂಡ ಕೈக்கு ದಿಕ್ಕಿನ ವಸ್ತುನು ಸಮರ್ಪಣೆ ಮಲ್ತಂದಾಂಡ ಅವು ದೇವರಿಗೆ ಸಂದಾಯ ಆಪುಣಿಗೆ. ಅಂಚಂದನ ಕಾಡ ದಿಕ್ಕಿನ ವಸ್ತುಲೆ ನಾಡೊಂದು ಪೋಪೆ ತೂನವತ್ತು ಕಲ್ಲ ಬಾರದ ತೋಜೊಂದುಂಡತ್ತೆ ಕಲ್ಲ ಬಾರದ ಇರೇನು ತೈತಂದ್ರೆ ಸುತಿಗೆ ದೀಪೆ. ಕಲ್ಲ ಬಾರದ ಇರೇನು ದೇವರಿಗೆ ಸುತಿಗೆ ಬಣ್ಣದ ದೀದಾಂಡೆ ನನ್ನ ಬೋಡಾಯಿ ನಾವು ಬಳೆತ್ತರೆ ತೀಯರ ಪೊಯ್ಯದ ರಾಶಿ ಪೂರ್ತುಂಡು ಅವೇತೋ ಪೊಯ್ಯದ ರಾಶಿ ಒಂಜಿ ಪುಂಡಿ ಪೊಯ್ಯನ್ನು ತೆತ್ತಿತು ಅರಿಪಡನ್ ಸಮರ್ಪಣೆ ಮಲ್ಪದು. ನನ್ನ ಬೋಡಾಯಿ ನಾವು ದಾದೆ ಆ ತಾರಾಯಿ ತೀಯರ ಅವು ಏತ ಮಲ್ಲ ದಟ್ಟಂದ ಮರ ತೋಜೊಂದುಂಡು ಐಟ್ ಮಲ್ಲ ಮಲ್ಲ ದಟ್ಟಂದ ಕಾಯಿಲು ಮುರಿದುಂಡು ಐಟ್ ಒಂಜಿ ಮಲ್ಲ ದಟ್ಟಂದ ಕಾಯಿಲು ತಾರಾ ಪಡೆದು ಸಮರ್ಪಣೆ ಮಲ್ಪು. ನನ್ನ ಬೋಡೇನು ತಾತಿ ಹಾ ಬಚ್ಚಿರೆ ತೀಯರ ಮಲ್ಲ ದಾರದ ಮರ ತೋಜೊಂದುಂಡು ಅವೇತ ಕುಕ್ಕಬೂರು ಮರ ಅಂತಂಡು ಐತ ತಪ್ಪುನ ತೆತ್ತದ ಬಚ್ಚಿರ ಪಡೆದು ಸಮರ್ಪಣೆ ಮಲ್ಪುವೆ. ನನ್ನ ಬೋಡೇನು ಬಚ್ಚಿ ಆ ಕಾಯರ್ದ ಮರ ತೋಜೊಂದುಂಡು ಅವೇತು ಕಾಯರ್ದ ಕಾಯಿ ಮುರಿದುಂಡು ಐಟ್ ಎಲ್ಲಿಯ ಕಾಯರ್ದ ಕಾಯಿನ ಬಜ್ಜಿ ಪಡೆದು ಸಮರ್ಪಣೆ ಮಲ್ಪುವೆ. ನನ್ನ ಬೋಡೇನು ಪೂ ಕಾಡಡಿ ಎತ್ಲ ಪೂ ದಿಕ್ಕುಡು ಐಟ್ಲ ಕೇಪುಂದ ಪೂ ಈಶ್ವರ ದೇವರಿಗೆ ಭಾರಿ ಪ್ರೀತಿಗೆ ಅತ್ಯಂತ ಕೇಪುಂದ ಪೂನೇ ಕೊಯ್ದು ಸಮರ್ಪಣೆ ಮಲ್ಪುವೆ. ಕಾಡಡಿ ದಿಕ್ಕನ ಮಾತಾ ವಸ್ತುಲೆಲ್ಲ ಒಟ್ಟು ಮಲ್ತದ್ದು ದೇವರಿಗೆ ಸುತಿಯಿದ್ದಾಂಡೆ ನನ್ನ ದೇವರ ನಾಮಸ್ಮರಣೆ ಮಲ್ಪೊಡು ಜೀವನದ ಏಳಿಗೆಗೆ ದೇವರನ್ನ ಆಶೀರ್ವಾದ ಬೋಡು ದೇವರ ನಾಮಸ್ಮರಣೆ ಮಲ್ಪುವೆ ದೇವರ ಆಟ ಗೊಪ್ಪೋದು. ಓಂ ನಮಃ ಶಿವಾಯ. ಓಡಬಲ್ಲ ಈ ನನ್ನ ದುಡ್ಡಿನ ತುಂಬ ಒಂದು ಬೀಸವಲ್ಲ ಬೀಸಲ ರಾತ್ರಿ ತಿತ್ವಾಡ ಮೂಲೆ. ಅಯ್ಯೋ ತುಂಡಿ. ಆನಂದ್ ಬರ್ಪುನ ಅವಸ್ಥೆ. ಅಲ್ಲ. ಎಂಚಿನ? ಎಂಕ್ ಬಡವುಂಡಿ. ಎಂಚಿನ ಬಡಾಪುಂಡು? ಬಡಾಪುನಿ. ಈ ಸಾದಿನ ಬಡಾಪುಂಡು ಬಣ್ಣ ನಿಕ್ಕೆ ಏನು ಒಲ್ತು ಕೊರಡು? ದುನ್ನೆ. ದುಂಡೈ ಪಂದೈಟ್ ಕಲಿಯತ್ತವು ಇದು ಇದು. ನೀರು ಉಂತಿಂದ ಆಗಿತ್ತೆ. ಉಂಟಂದೆ ಈ ತೊ ಈ ತೊಂತ ಕಲಿ ಉಂಡು ಐನ ನಿಕ್ಕೆ ತುಂಬಿರಾಪ ಯತ. ಇಂಕಾಪುಜಿ. ಬೇಗ ಹಾಪುಜಿ. ಇಂಕಾಪುಜಿ ಒನ್ನಾಪುಜಿ. ಆಡು ಬಲ. ನೀ ಫೋನ್ ಇತ್ತ. ಅದೊಟ್ಟು ಬಲ ತುಂಪೋಯ್ ಬಲ ಉಂಟು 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 ಉಂಟು. ದಾನೆ. ಉಂಟು ಉಂಟು ಮೆ ಉಂಟು ಉಂಟು. ದಾನೆ. ಇಂದ, ಆ ಕಲಿತ ಕಟ್ಟಿ ಒಂದ ತಿತ್ತು ಜಾಲ. ಓಡೆ. ತಿತ್ತು ಇಲ್ಲ. ಕಿತ್ತು ಬಾರಡ ಅನ್ನೆ. ಈ ಜಾಲ ಎಂತ ಜಾಲ ಆಪುಜಿ? ಆಡ್ ನಾವು ಗುಚ್ಚುಜ. ಹಾ, ಜಾಲ. ಮೆಲ್ಲ ತಿತ್ತು ದಿವಡು ಕಲಿತ ಜಾಲ. ಕಟ್ಟಿ. ಉಂಟು ಬರು. ಓಡೆ ಮಿತ್ತು ಒಂದು ತಿತ್ತು ಬಗ್ಗುಂಬೆ. ತೆಪ್ಪುಲೆ. ಎಂಚಿನ ದೆಪ್ಪುಲೆ ಒಂದು ಬಗ್ಗು ಎಂಕ ಎಪ್ಪುಡ. ಇರ್ಬೇಕ ಬುದ್ಧಿ ಆಗ್ತಿದ್ದೆ ಈಗ ಆತಿ. ಬುದ್ಧಿ ಬಂಡ. ಹ್ಮ್, ಅವ ಅಂಚಿನೆ ಅವ ನೀ ನಮ್ಮಿರಂತೆ ಉದ್ದ ಯಾನಂತೆ ಬುದ್ಧಿ ಆತೀನಿ. ಆ, ನಿಜ. ಅಂದು ಇಚ್ಚಿಕೊರು ಇಲ್ಲ ಸ್ವಲ್ಪ ತಿರಿಯುದಿಲ್ಲ. ನೇ ಮರಿಯ. ತೆರಿಯವು. ಮರಿಯಂ ಆಂ ತೆರಿಯ. ಇರುತ್ತಿಂದೆ. ಚೆನ್ನಯ್ಯ. ಓ. ನಮ್ಮ ಇಂಚಿನ ಸಾದಿ ದುಂಪು ಒಂಜಿಪ್ಪನಗ ಹಾ. ದಾದನೋ ಇಂಕೊಂಜಿ ಆಂಜಿ ಲೇಖನ ನಂಬೆ. ಅಲ್ಲ. ಅಂದು. ಎಂಕ್ ಮುರಾಣಿ ಆಗ್ತಿಂದಿ. ಎಂಚಿನ? ಅಮಾಸೆದಾನಿ ರಾತ್ರಿ ಹ್ಮ್. ನಾನು ಪಿದೈ ಬತ್ತೇನ. ಹಾ. ಇಂಕೊಂಜಿ ಮಾಂಜಿಲಕ ಇಂದು. ಎಂಚಿನ? ಮಾಂಜಿಲಕ. ಎಂಚಿನ ಮಾಂಜುನಿ? ಇಂಚ ಪೋಪುಂಡು. ಆಂಜಿ ಲೇಖ. ಅವು ಆಂಡಿ. ಅವು ಒತ್ತು ಇತ್ತೆ ಮುಲ್ಪ ಸಾದಿ ಪೋನೆಗೆ ಇಂಕ ದಾನ ಆಂಜಿ ಲೇಖ. ಓಲು ಓಲು. ಹೂ ಅಲ್ಪ ಪುದೆಲ್ದ ಬರೀಟಿ. ಪುದೆಲ್ದ. ಅಂದು. ಸಮ. ಎಂಚಿನ? ಅವು ದಾದ ಗೊತ್ತಾಗಿರಗೆ. ದಾದ? ಪುದೆಲ್ದ ಏರಿ. ಏರಿ. ಅರುಣಿ. ಎಂಚಿನ? ಅರುಣಿ ಅರುಣಿ ನೀಲಿ ನೀಲಿದ ಪೋಪುಂಡು ನಾಳೆ ಇನ್ನು ಮತ್ತು. ನಿನ್ನ ಕರ್ಮ ಅವು ಅರನೆ. ಅರಣ್ಯ ಕಿನಿ ರೀತಿ. ಓಲು ಪುದೆಲ್ದ ಬರೀಟ. ಪುದೆಲ್ದ ಅಂಚವ ಸೊರ ಆಪುನಿದೆ. ಅಂಚತ್ತವು. ಅವು ಅತ್ತ. ಅರನತ್ತವು. ಸಮ ಅಪಗಂಡ. ಎಂಚಿನವು? ಅನಿಲೆ. ಅನಿಲಲ್ಲೇ ಪುದೆಲ್ದ. ಏರು ಅನಿಲೆ ಬಂಡ. ಬಿರಿಟು ಮೂಜಿ ಗೆರೆ ಬರ್ತದೆ ಇಂಚ ಸಂ ಸಂ ತಿನ್ಪುಂಡು. ಅಯ್ಯೋ ಅವು ಅನಿಲೆತ್ತವು. ಇವಾಗ? ಅವು ಚನಿಲಿ. ಚನಿಲೆ. ಚನಿಲಿ ಚನಿಲಿ ಅಂದ. ಅವು ಅತ್ತ? ಅವು ನತ್ತು. ಆ ಗೊತ್ತಾ. ಎಂಚಿನವು? ವಾಂತಿ. ಎಂಚಿನ? ವಾಂತಿ. ವಾಂತಿ ಅತ್ತವು ವಾಂತಿ ಬಂಡ ಎಂಚಿನವು ಕಕ್ಕು ನಂದ ಒತ್ತು. ಎತ್ತಿರೋ ಇಪ್ಪನ ವಾಂತಿ. ಅವು ಓಂತಿ. ಆ ವಾಂತಿ. ಅವು ಹತ್ತುಂಬೆ. ಅವು ಹತ್ತು. ಓಂತಿ ಅರನ ಚನಿಲ್ ಹತ್ತು. ಭಗವಾನ್. ದಾದನ ನರಮಾನಿ ಆಂಜಿಲೆ ಕಾಂಡಿ ಇಂಕ್. ನರಮಾನಿ ಪುದೆಲ್ದ. ಅಂದಂದು. ಇಚ್ಚಿನಾದಿಪ್ಪೆ. ಯಾನ್ ತೂಡ. ತೂಕ ತೂಕ. ಒಂಟ ತೂಕ ಆದಿಂದು. ಅಪ್ಪೆ ಈ ಸಾವಿರ ಬರಡಪ್ಪೆ. ದಾಯ ಮಗ. ಅಪ್ಪೆ. ಓ. ಬಾನಮುಚ್ಚರ ಸೊಂಟೋಡು ತೊಂಜಿ ತುಂಡು ನೂಲಾರು ಇಚ್ಚಿ. ಅಂದ? ಕಾಡದ ತಪ್ಪುರು ಕಟ್ಟೊಂದಪ್ಪೆ ಬೇತ ಸಾದಿ ಬತ್ತಂಬೋಲೆ. ದಾದಗೆ? ಒಂಜಿ ಬಾಲೆ ಪುದೆಲ್ದ ಬರಿ. ದಾದಗೆ ದಾದ ಒಂಜಿ. ಪನ್ಪುನ ಮಾನ ಮುಚ್ಚರ ಕುಂಟುಜ್ಜಿ. ಮೇಟಿನಾಲ ಕುಂಡಿಜ್ಜ. ಅಜ್ಜಿಗೆ. ಯಾನ್ ತೂದು ಬರ್ಪೆ. ಓಡಿಗಮ್ಮೆ. ನಾನು ಮೇಟಿನಾಲ ಕುಂಡಿಜ್ಜ. ಐನ್ ತೂಯಿರದ ಒಬ್ಬನಿ. ಯಾನ್ ತೂದು. ಆತು. ಆ ಎಂಚ ಉಲ್ಲೆ ಬೊಕ? ಆ ಇಪ್ಪಡ ಐನ್ ತೂಯಿರ ಒಬ್ಬನಿ ಇಂಚಿನ. ಅಕ್ಕ ಇಂಚ ಕುಲೊಂದೆ. ಏ ಮೇಟ ಕುಂಟುಜ್ಜ ತುಯರ್ ಬಿದಾರ್ವೆ. ಇಂಚ ಕುಲ್ದಿ. ನಮ್ಮೆ ಬಾಲೆಗೆ ಮಾನ ಮುಚ್ಚರ ಕುಂಟ ಅವಡಿಗೆತ್ತ. ಬಾ. ಚುರುಕೊಂಜಿ ಬಾಲೆ ಮಾನ ಮುಚ್ಚರ ಕುಂಟ. ಬಾಲೆಗ ವಿಮಾನ ಮುಚ್ಚರ ಕುಂಟ ಹೋಗಿದ್ದ. ಎಂಚಿನ? ವಿಮಾನ ಮುಚ್ಚರ. ಐನು ಸರಿ ಬನ್ನಿ ನಿನ್ನ ಕರ್ಮ ಮಾನ ಮುಚ್ಚರ. ಅವೇ ಮಾನ ಮುಚ್ಚರ ಕುಂಟ. ನಿಕ್ಕದನ್ನೇ ಬಾಯಿಗೆ ಸರಿ ಬನ್ನಿ ಬರ್ತದ. ಒಲ್ಪಾರ್ದು ಗಣಪನ. ಕುಂಟು ಕೊರು ಕುಂಟು ಕೊರು ಕುಂಟು ಕೊರು. ಕುಂಟೋಡಿ. ನೋಡಿ. ಆಯ್ ಬಾಲೆ ಕೊರಿಯರ. ಎನ್ನ. ನಿನ್ನಂಡ ಕೊರಿಯರ ಬಲ್ಲಿಯ. ಯಾನ್ ಕೊರ್ಪುಜಿ. ದಾಯ ಕೊರ್ಪುಜ. ಎನ್ನ ಯಾನ್ ಏರೆಲ್ಲ ಕೊರ್ಪುಜಿ. ದಾಯ ಕೊರಿಯರ ಬಲ್ಲಿ. ಏರೆ ಸಾಗಿದಿತ್ತಿನ ಎನ್ನ ಕುಂಟು ದಾಯ ಕೊರಡಿ. ಕೊರಡುಂಬೆ. ಯಾನ್ ಕೊರ್ಪುಜಿ. ದಾಯ ಕೊರು ಕೊರಿಯರ ಬಲ್ಲಿ. ಯಾನ್ ಕೊರ್ಪುಜಿ. ಕೊರ್ಪುಡು ತಿಪ್ಪು. ಕೊರ್ಪುಜಿ. ಎನ್ನ ಕೊರ್ಪಿಯ. ಆ ಹಠ ಮಲ್ಪರೆ ಅಂದು. ಎನ್ನ. ಎಲ್ಲ ಕೇನಗ ನಮ್ಮ ಕೊರಡುಂಬೆ ಇಚ್ಚಿದ್ದು ಬಾಯಿ ಆವಂದು. ಎನ್ನ ಕೊರ್ಪುಜಿ. ಅಪ್ಪ ನಿನ್ನ ಕೊರ್ಪುಜ ತಾ. ಎನ್ನ ಕೊರ್ಪುಜಿ. ಮೂಜಿ ಪಾತ್ರೆ ಕೊರ್ಪುಜ. ಮೂಜಾತಿ. ಕೊರ್ಚಿಂಬೆ. ನಿನ್ನ ಕೊರ್ಪುನ ಕೊರ್ಚಿ ಎನ್ನ ಕೊರ್ಪು ಯಾನ್ ಕೊರ್ಪು. ಅವೇ ನಮ್ಮನ. ನಿನ್ನಮ್ಮನ ಕೊರಿಯರ ಬಲ್ಲಿಯ. ಅವ ಕೊರ್ರಲ್ಲಿ. ನಿನ್ನ ಈ ಕೊರ್ಪುಜ ಎನ್ನಲ ಕೊರಿಯರ. ಇನ್ನಲ ಕೊರ್ರಲ್ಲಿ. ಕೊರಡುಂಬೆ ಈ ಕೊರಿಯರ್ ಬಲ್ಲಿ ಬಂಡ ಹೌದನ್ನೇ ಕೊರಿಯರ್ ಬಲ್ಲಿ ದಾನೆ ಪೂರ ಈ ಬಲ್ಲಿ ಕಾಣಿ ಕೇಳಿದ ಮನ್ಪಲ್ಲಿ ಪೂರ ಈ ಬಲ್ಲಿ ಕೇಳಿದ್ರೆ ಗೊತ್ತಾಡದ ಮಗದೆ ಉಂಟು ಪಾತಿರ್ಬೇಕಾಗುತ್ತೆ ಎನ್ನ ಕುಂಟು ಯಾನು ಕೊರ್ಪೆ ಬಾಲೆಗೆ ಮಾನ ಮುಂಚರ ಕುಂಟಿಜ್ಜಿಗೆ ಪಾತಿರ್ವಿ ಬಾಲೆ ನಮಗ ಮಾನ ಮುಂಚರ ಕುಂಟು ಕೊಡ್ತೆ. ಆವಣ. ಮಾನ ಆ, ಏ ತಪ್ಪು ಕಟ್ಟದಿತ್ತೆಗೆ. ತಪ್ಪು ಕಟ್ಟದಿ. ಅಂದ ಅಂದು. ಚೆವಿ. ದಾಯೆ. ಒಂಜಿ ಕಥೆಯನ್ನುಲೆ ಎಂಚಿನ? ತಪ್ಪು ಕಟ್ಟದು ಕುಯ್ದಿಟ್ಟ ಅಂದ. ಹ್ಮ್. ಓಲ ಏಡು ಬೈದನ ಮರ್ಯಾದೆ ಪೋಪಾಯ್ನ. ಎಂಚಿನ? ಏರು ತಪ್ಪು ತುಂಡ ಪುರ್ಪುಡಿ. ಹಾ. ಆ ಎಂಚ ದೇವಸ್ಥಾನ. ಅಂಚತ್ತವು. ಆ. ಇಲ್ಲ ನಮ್ಮ ಪಾಪದಗಳಿಗೆ ದಾನ ಧರ್ಮ ಮಲ್ಕೊಡು ಮಗ ಇತ್ತಾಗ ಕುಂಟುಜ್ಜಿಂದ ಬಂಡೆತ್ತ ನಮ್ಮ ಕುಂಟು ಕೊರಡು ಕೊರಿಯರ ಬಲ್ಲಿಂದ. ಸಾಗಿದ ಬತ್ತಿನಾಗಿ ನಮ್ಮನ ಕುಂಟು. ಅಂದು ಇಂದ ಕೆಲವು ದಾನ ಮತ್ತು ಉತ್ತಮವಾದುಂಡು. ಹ್ಮ್. ಅನ್ನದಾನ, ವಸ್ತ್ರದಾನ, ಹ್ಮ್. ವಿದ್ಯಾದಾನ, ಸಮಾಧಾನ. ಗೋದಾನ, ಭೂದಾನ. ಸಮಾಧಾನ ನಿಧಾನ. ಅವು ಐಟು ಬರ್ಪುಂಡ ಐಟು ಬರ್ಪುಜ ಅವು ಬೇರೆ ಅಂಚ ಕೊರ್ಪುಜಿಂದ ಪನೀರ ಬಲ್ಲಿ ನಮ್ಮ ಇತ್ತಿನ ನಮ್ಮ ದಾನ ಮಲ್ಕೊಡು. ಆಹಾ. ನಮ್ಮ ಅಕ್ಲೆ ಕೊಡು ದೇವರ ನಂಕು ಕೊರ್ಪೇರು ಮಗ. ಅಂದ. ಅಂದ ಅಂದು ಬಾಲೆ ಬರ್ತಾನ ಮಗ ಏನ ಮಗ ಯಾರು ನೀನು, ಯಾರು ನೀನು ಬರುವೆ ಇಲ್ಲಿ? ಊರು ನಾಡು ತಿರುವು ಯಾಕೆ? ಓರ್ವ ನೀನು ಬರುವೆ ಯಾಕೆ? ಊರು ಹೊಸರು ಮಾತಾಪಿತರಾದವರು, ನೀರು ಬಸವೇ ಮಾತಾಪಿತರ ಯಾರೇ ಕೊಳ್ಳಲು? ಯಾರು ನೀನು ತರಳ ಇಲ್ಲಿ? ಓರ್ವನಾಡು ತಿರುವೆ ಯಾಕೆ? ಓರ್ವನಾಡು ತಿರುವೆ ಯಾಕೆ? ಯಾಕೆ ತರಳ? ಓ ಮಾಲೆ, ದುಮ್ಮು ಮಲ ಮಗ. ಅಯ್ಯೋ ದೇವರೇ, ಎಲ್ಲಿಯ ಬಾಲೆ ಒಂದು. ಇಲ್ಲಿಯ ಬಾಲೆ ಕುಂಟು ಬೋಡೆ ನಮ್ಮ. ನಮ್ಮನ ಕುಂಟು ಮಮ್ಮನುಂಟು ಬಾಲೆ. ನಿನ್ನನ್ನು ತೂನಗ ಏತು ಎನ್ನ ಮನಸ್ಸಿಗೆ ಸಂತೋಷ ಆಪುಂಡು, ಏತು ಕೊಂಡಾಟದ ಬಾಲೆ. ಹ? ಕೊಂಗಟ ಹಾಕೊಂಡ. ಬೊಕ್ಕ? ಹೆಚ್ಚಿನ ವಿಚಿತ್ರ. ಏತು ಪೊರ್ಲು. ಕಪ್ಪುಲೆ ಕೊಂಗಟ ಎಂತ ತುನಗ ನೆನಪು ಒಂಜು. ಒಂದೊಮ್ಮೆ ಕಪ್ಪು ತುನಗಲಿ ಕೊಂಡಾಟ ಮಾಡ್ಕೊಂಡು ಬಲ್ಲಿಂದುಂಡ. ಕೃಷ್ಣ ದೇವರಿಗೆ ಕಪ್ಪತ್ತಂಬೆ? ನಾನು ತೂತಿಗೆ. ರಾಮದೇವರ ಕಪ್ಪತ್ತ? ಹೆಂಗ್ ಗೊತ್ತಿದೆ? ಅಗಲ ಕೊರ್ಲು ಪೂಜೆರ. ಹೆಂಗ್ ಗೊತ್ತಿದೆ? ಮಮ್ಮನುಂಟು ಬಾಲೆ, ಒಂದು ನಿರ್ಜನ ಪ್ರದೇಶ. ನೀರ್ಚಲ್ ಪ್ರದೇಶ. ಈಗ ನಾವು ಇದು ನೀರ್ಚಲ್ ಪ್ರದೇಶ. ಒಂದು ಜನಮಾನಿ ಪೋವನ್ನ ಪ್ರದೇಶ. ನೀರ್ಚಲ್. ಪೋಪೆರೆ ಪೋಪು ಜರಿ ನಿಜ್ಜಿ, ಮಸ್ತ್ ಕಡಿಮೆ ಜನಕುಲು ಪೋಪುನ ಬರ್ಪುಣ. ಅನ್ನಾಲ್. ಈ ತಾದಿಡೆ ಓ ಅಲ್ಪ ಪುದೆಲ್ದ ಬರಿಟಿ ಈ ಒರಿ ಇತ್ತ ಮಗ ಬರಡಪೇನ ಟೈಮ್ ಪಂಡ ಬಾಲೆ. ಏರು ಮದಯಿ, ನಿನ್ನ ಪುದರಿಂಚ, ನಿನ್ನ ಊರು, ನಿನ್ನ ಅಪ್ಪೆಮ್ಮಿರಿ ಏರಿ, ನಿನ್ನ ಬಂಧು ಬಳಗ ಏರಿ, ನಿನ್ನ ಮಾತ ಪನುವನ ಮಗ. ಊರು ಮನೆಗಳಿಲ್ಲ ಎನಗೆ, ಊರು ಮನೆಗಳು ಇಲ್ಲ ಎನಗೆ. ಯಾರು ತಕ್ಕವರು, ಯಾರು ತಕ್ಕವರು ಎಂಬುದೇ. ಅಂದ್ರೆ ಅವು ಎನ್ನ ಅಪ್ಪೆ ಅವನ್ನ ಗೊತ್ತಾನತ್ತ, ನಿನ್ನನ್ನು ಪೆದ್ದಿನ ಅಮ್ಮೇಲ್ ಬ್ಯಾಂಕಿನ ಅಪ್ಪೆ ನಿನ್ನ ಬ್ಯಾಂಡ್ ಒಳಗೆ ಇರುವ ನೋಡಿದ್ದೆ. ಅನಬರಗಿಟ್ನೆ ಇಂಚಿನ ಮೇವು. ಅಯ್ಯ ಬಣ್ಣವೇ ನೆನಪುಟ್ಟೆ. ಐದು ಸರಿ ಪನು. ಏನೇ? ಬಂಧು ಬಳಗ. ಅವು ಏರಲ್ಲ ನಿಘಂಟು ನೋಡು. ಐದು ಪಂಡಿತ ಸರಿ ಪಂಡಿತ ಅರ್ಥ ಅನರ್ಥ ಅಪ್ಪಡ ಓತ್ರ ನಿಕ್. ಇರ್ತಾರೆ. ಬೊಕ ಸರಿ ಪನು. ಸರಿ ಅನ್ಪರಿ. ನಿನ್ನ ಇತ್ತೆ ನೀ ಕೇಂದ್ರ ಬಂಡೆ ನಾನು. ನೀರ್ ನೆನೆ- ಈ ತಾಯಿ ನಡುಕು ಬೈಬಾಡ್ನಿ ಮೈನೆಂತು ಪಾತ್ರೆ ಜಾಗ ಬಂತು ಯಾರು ಕೇಳಂದಿಲ್ಲ, ಪಾತ್ರೆ ಅಂದಿಲ್ಲ, ಇನ್ನಿ ನಿಜ ನಡುಕು ಬೈಬಾದ್ ಬರ್ತೀನಿ ಪಾತ್ರೆ. ನೀರು ಕೋಪವನ್ನಾಗ ಪಿರ ತೋರದೋಗೇರಿ ಮೋನೆ. ಆ ವಂಚನೆ ಮರ್ಮದಂತು ಪನ್ ಮಗ ಓ. ತೆರಿಗೆ ಸೊನ್ನೆ ಸಂದ ಉಂಡಪ್ಪೆ. ಲಕನ್ ಮಗ, ದೇವರೆಡ್ಡೆ ಮಲ್ಪರು ಲಕನು. ಅಪ್ಪೆ. ಓ. ಮಾನ ಮುಚ್ಚರ ಬೋಡಾದ ಕುಂಟುನು ಕೊರ್ನ್ಯಾರು ಈರಿ. ಅಂದು ಮಗ. ಈರಿ ಎನ್ನ ಪಾದ ದೇವರಪ್ಪ ಈರಿ. ದಾಯಕಪ್ಪ ಮಲ್ಲ ಪಾತಿರ. ದೇವೇರಿ ಬಕ್ಕೆ ಅಕ್ಕಡೆ ದೇವೇರಿ ಮಿತ್ತುಂಡು ಅಂಡರಿ ಇರಿ ಮನ್ಪಿ. ಅವು ಅಂಚೆನಿ. ಅಂಚಿನ. ಅಪ್ಪೆದ ಲೆಕ್ಕ ತುಂಡ ಅವು ದೇವರ ಲೆಕ್ಕನೇ ಪನ್ಪುನೆ ಅಂಚ ಪ್ರಾಯದ ಮಲ್ಲತ್ತಿನ ಅಪ್ಪೆ ಅಪ್ಪೆಗೆ ಸಮಾನ, ದೇವರಿಗೆ ಸಮಾನ ಅಂತ ಪನ್ಪುನೆ. ಏರ್ಲಲೆತ್ತಿ ಕೇಂದ್ರ ಕೊಡ್ತರು ಪೇರ್ಲೆತ್ತಿ ಕೇಂದ್ರತ್ತೆ. ಅಯ್ಯೇ. ದೇವರಿಗೆ ಸಮಾನ ಅಂತ ಬಂಡೆ. ಅವು ಮಗ. ಅಪ್ಪೆ. ಓ. ಪುದರ್ ದಾದಂದಕ್ಕೆ ಏನೊಂದಿಲ್ಲ. ಆ ಮೊರ್ಲುದ ಪುದರ್ ದಾದ ಮಗ ನಿನ್ನ? ಅಪ್ಪೆ ಏರು, ಅಮ್ಮೆ ಏರು, ಇಲ್ಲು ಓಲು, ಊರು ಓಲೊಂದಿಗೆ ಏನೊಂದಿಲ್ಲ. ಅಂದ ಮಗ. ವಾನಾಲೈಡ ಬರಡಪ್ಪೆ ಯಾನು. ನಿನ್ನ ಬಾಯಿಡು ವಾನಾಲೆಂಡು ಮಗ ಇಟ್ಟಿಗೆ ಮಾಡಿ ಒಂದೇ ನಾಳೆ ತಪ್ಪುನು ಆಯ್ತು ಬಾಣ. ಬೊಕ ಏತು ನಾಳೆ ಕೂಡ. ಮಗ ವಾನಾಲಾಗಿ ಬಾಣದಕ್ಕೇನಿದೆ? ಅವನ ಪಾತ್ರೆಗೆ ಪನ್ಪುನ. ಹೆಚ್ಚಿನ ಪಾತ್ರ. ಪಂಡ ಅಂಚಿನ ಕಟ್ಟಾಯನ ಕನಿಕರದ ಐದು ಇಂಚ ಪನ್ಪುನ ಪನ್ಪುನೆ ನಿನ್ನ ಪಾತ್ರೆ ಪಂಡೆ ನಾನು ಮನ್ಪನಂತು. ಅಪ್ಪೆ. ಓ. ಎನ್ನ ಪೂಜಾರಿ ತನಿಯೇ. ಇನಿಯೇ ಗೊತ್ತಾವಡು ಇಂಗ್ಲೇ. ತನಿಯೇ. ಇನಿಯೇ ಪನೋಡು. ತನಿಯೇ. ಇನಿಯೇ ಪಂಡ. ಇನಿ ಪಂಡ. ಬೊಕ ಇನಿ ಇನಿ ಪಂಡ ಇತ್ತಗೆ ತೀರು. ನಿಕ್ ಕೆಬಿಕೇನು ಜಂಬೆ ಇನಿಯಾಗಲ ತನಿಯಾಗಲ ವ್ಯತ್ಯಾಸ ಉಂಡು ಗೊತ್ತುಂಡ ನಿಕ್? ಎಂಗಿನ? ಆಯ ಪನ್ನಿ ತನಿಯೇ ಪಂಡದು ಉಂಡು. ಎನ್ನ ಪುದರ್ ತನಿಯೇ ಪಂಡದು. ಅಂದು. ಅಪ್ಪ ಮೆಚ್ಚೆ. ಹಾ? ಅಪ್ಪ ಮೆಚ್ಚಿ. ಅಯ್ಯೋ ದೇವರೇ. ಭೂಮಿ ಉಡದು ಅತ್ತೀನಿ. ಇಂಚಿನವೇ? ಅಪ್ಪ ಮೆಚ್ಚಿ ಮನ್ಪಿ. ಎಲ್ಲೆಡೆ ಅಪ್ಪ ಬಂದು ಕಳೆವನ್ನೇ ಯಾನು. ಆ ಎಳ್ಳುಡಿ ಮುಖ ತಿಂತ. ಇಂಚಿನ ಮುಖ ತಿನ್ಪುನಿ. ಎಳ್ಳುಡಿ ಅಪ್ಪ ಅಂಚತ್ತು ಆಯನ ಬುಡ್ದು ಈ ಲೋಕ ಬುಡ್ದು ಪರಲೋಕ ಸಂಧಿಯರಿಗೆ ಒಂದ್ಸಲ ಅರ್ಥ. ಅಂದ್ ಒಟ್ಟಾರೆ ಅಸಂಬದ್ಧ ಪಾತಿರು. ಇಲ್ಲ ಅಪ್ಪ ಪರಲೋಕ ಹೋಗ್ತೀರಾ ಏಪ್ಪ ಬರ್ರಿ ಅಪ್ಪ. ಎಂಚಿನಂಬೆ? ಇದೆ. ಒಟ್ಟಾರೆ ಪಾತಿರ್ವಿ. ಓಡಿ ಪರಲೋಕ. ಇತ್ತ ನಿಂಡ ಕೇಂದೇನಾ ನಿಂಡ ಪಾತಿರೇನಾ ಈಗ ಏನಾದ್ರು ಪಾತಿರ್ನಿ ಬಾಮದಂತು ಪನಿ ಮಗ. ಇಲ್ಲು ಪನ್ಪುನ ಇಚ್ಚಿ. ಹಾ? ಬಕ್ಕಿ ಕಾಂಡಲ ಮರಟಂಜಿ ಗೂಡಾಂಡಲ ಇಪ್ಪುಡಿಗೆ. ಎಂಕಲಿಲ್ಲದ ನಾಯಿಗೆ ಸಂತ ಕೂಡುಂಡು. ಅಲ್ಲ. ಎಂಕ್ ಇಲ್ಲು ಪನ್ಪುನ ಇಚ್ಚಿ. ಅಂದ ಮಗ. ಪೋಯಿನೇ ಊರು. ಹಾ? ನಟ್ಟು ಬರ್ದೇಸಿ. ಎಂಚಿನ? ಪೋಯಿನವೇ ಊರಾಯಣ. ಪೂಂದುಲ್ಲೆ ಅವೇ ಊರುಂದು ಪನಂದುಲ್ಲೆ ಎಂಚ ಐಕ್ ನಟ್ಟು ಪತಿ ಇಂದ ಪನ್ಪನಿ. ಏರ್ಲ ಎತ್ತಕ್ಕೆ ನಕಲು ಇಚ್ಚೇರು. ಹ್ಮ್. ಒಣ ಸುಣ್ಣಂದೆ ನುಪ್ಪುನ ದವೇದೋ ದಿನ. ಅಯ್ಯೋ ದೇವರೇ, ಬಾಳಿಗೆ ಬಡಾಪುನ್ಗೆ ಮಗ. ಯಾರು ಎಕ್ಕಲಿಂಚ ಬಡವಾಪುನ ಅಂತ ಕೊಂಜೋ ಗುತ್ತ ಉಂಟೊಂದು ಇತ್ತೆ ಇತ್ತೆ ಮತ್ತಿನಾಗ ಬಾಲಿಗೆ ಬಡವಾಪುನ. ಎಂಚಿನ? ಪೊಂಜು. ನಾವು ಕೋಪಾರ್ಪುನ ಎಂಕ್ ಬೊಕ. ಯಾನಿನ ಅಪ್ಪನೆ? ಅಕ್ಕ ಒಂದಿರು ನುಪ್ಪುಗೆ ನನಗೆ ಇಂಕುರಿ ರಾಗಿ ತಿರುಗಿ ಬಂದಿ ಹೊತ್ತುನ. ಅಪ್ಪನ ಪೊಂಜು ಮನ್ಪತ ನಿನ್ನ ನಾಳೆಗೆ ಯಮೆ ಕರ್ಕೋ ಸೊಯ್ಪರೆ. ಎಂಗಿನ ಮೇಲೆ. ಮನ್ಮನಂತು ನಿನ್ನ ಪಾತಿರೆ ನಾನು ನಿನ್ನ ಪಾತಿರೆ ನಮ್ಮ ನಿನ್ನ ಪಾತಿರೆ ಪಂಡ ಪಂಡ ನಾನು ಪಾತಿರೆ ಪಂಡನಾ ಅವರುಂಟು ಮನ್ಪದಂತು ಅಧಿಕ ಪ್ರಸಂಗ ಪಾತಿರೆಂಡ ಕೆಪ್ಪು ಕೆಪ್ಪು ಬಿದ್ದಿಪ್ಪ ನಿನ್ನ. ಗೆಬ್ಬು ಗೆಬ್ಬು ರಡ್ಡು. ಮನ್ಮದಂತು ಪನ್ ಮಗ ಓ. ಏರ್ಲ ಎತ್ತಕ್ಕೆ ನಕಲು ಇಚ್ಚೇರು. ಹ್ಮ್. ಮಾನ ಮುಟ್ಟ ಮುಚ್ಚರ ಇಪ್ಪಂದೆ ಕಾಡದ ತಪ್ಪುನು ಕಟ್ಟೊಂಡೆ. ಅಯ್ಯೋ. ಏನನ್ನು ತುಯಿನ ಜೋಕುಲ ಕಲ್ಲುದಾಗನೇ ಗಿಡ ತಂದಿದ್ದೀರಿ. ಅಯ್ಯೋ. ಅಲ್ಲ ಕಾಡಿಗೆ ಸೇರಿ. ಜೋಕುಲು ಕಲ್ಲಿಗೆ ದಕ್ಕದಿಗಿದ ತೆರಿ ಯಾನ ಮಲ್ಲ ಪಾದದ ಮುಗಿನ ಮಂಡೆ ವಾಸ. ದಯೆ. ತೂನಗೆ ಬೆಚ್ಚಾಗು. ದಯ ಬೆಚ್ಚ ನಿಕ್ಕ. ಅದಕ್ಕೆ ಈ ಟೈಮ್ ವೈಪರೆ ಹೋಗ್ತಾನೆ ಯಾನ್ ಕೊಡ್ತಾರಂತ ಕುಂಟು ಎಲ್ಲ ಕುಂಟವು ಈ ವೈಪರೆ ಬಲ್ಲಿ ಗೊತ್ತಾನತ ಮನೆ ಬಂದಂತು. ಅಪ್ಪ. ಓ. ಅಚ್ಚೆಲ್ಲತ್ತಿಗೆ ನಕಲು ಏರ್ಲ ಇಚ್ಚಿ. ಅಂದ ಮಗ. ಕಾಡುಲ್ಲ ಕಾಡದ ವಸ್ತುలను ತಿಂದು ಬದುಕೊಂದುಲ್ಲತ್ತೆ. ಆತಿ ಬಂಗಡುಲಿ ಅವಿನ ಸಂಭಾಷಣೆ ತಗೊಂಡಂಗೆ ಭಾವ ಕೊಡ್ತು ಕೊನೋಡು. ಅವು ಕುಡೋರೆನ ತಿಗಲೆಗ್ ಮುಟ್ಟೋಡು. ಈತ ಮಾತ ಬಂಗೊಂಡತ್ತ ಅವನು ಸುಲಭ ನಲ್ಲಿ. ಎಚ್ಚ ಬರೋಡು. ಅಣ್ಣ ತಮ್ಮಗುವಾದೆ ನಾನು ಅಮ್ಮನು ಅಪ್ಪನು ಇಲ್ಲ. ತಂಗಿಗೆ ಗತಿಯೂ ಇಲ್ಲ. ಆಡ ಮುಗ್ಗಿ ನಡಿನ ನಿನ್ನ ಏರ್ ಪನ್ನೇರು ಬನ್ನೇನು. ಮುಟ್ಟುಲಕ ಈ ಭಾವನೆ. ಅಂಚ ನಾವು ಮುಟ್ಟಲಿಕ್ಕೆ ಬನ್ಪನೆ ಏ ನಿನ್ನ ಮೂಸುಂಟೆ ಬುಗಂತಿನ. ಇನ್ನು ಮುಸುಂಟ. ಬುಗಂತಿ ನಾವು. ಮಾತೆಲ್ಲಂತ ರಮಲಕನಿಲ್ಲವಲ್ಲ ಅಲ್ಲಿ. ಹ್ಮ್ ಅಪ್ಪನ ಎನ್ನಲ್ಲ ಮುಸುಂಟಾವು. ಯಾವಂತಿಜಿ. ಮನ್ಬೋದುಂಟು ಹಾತಿ ಉಡ್ಚಿ ಪನ್ನ ಮಗ ಓ. ಇಂಚಿತ್ತಿನ ಕತೆ ಎನ್ನವು. ಅಂದ ಮಗ. ಏರ್ಲ ಇಚ್ಚೇರಪ್ಪ. ಬಾಳೆ ನಿನ್ನ ಕತೆ ಕೇಳಿನಾಗ ಎನ್ನ ಮನಸ್ಸು ಕರಗೊಂದುಂಡು ಮಗ ಏಲ್ಲ ಗತಿಗೇನು ಎನ್ನುಡ್ಚಿ ಯಾನುಲ್ಲೆ ಮಗ ನಿಕ್ಕೆ ಯಾನುಲ್ಲೆ ಯಾನುಲ್ಲೆ ತಂದು ಕೊಟ್ಟೆ ಯಾನುಲ್ಲೆ ತಂದು ಕೊಟ್ಟೆ ಇಲ್ಲ ನಿಗೆ. They. ಹಾ. ఆయన ಕೈನಲ್ಲಿ ಅಂದು. ఆయన ಮೋನೇನು ಸಮ ತುಯ್ಯರ ವಾ ಜಾತಿ ದಯನ ದಾನ್ನ. ಹ್ಮ್. ఆయన ಇಲ್ಲಡು ಕೊನೋಡಂಡ. ಹ್ಮ್. ఆయన ಜಾತಿ ಬರಿ ಎಂಜಿನ ಅವು ನಿಕ್ಕ ಮಾತಾಡೋ ಮಾತು ಎಂಕ್ ಗೊತ್ತವು ಗೊತ್ತವಂಡ ఎవರೆಲ್. ಅಂದ ಇತ್ತೆ ಹೂ ಜಾತಿ ಇಂದು ಗೊತ್ತಾವಡ. ಗೊತ್ತವು. ಬಾಲೆ. ಅಪ್ಪೆ. ದಾಯಕ ಮಗ ಜಾತಿ ಇಂದಿಕೆ ಎನ್ನ ಕಣ್ಣನೇರಿ ತಂದುಲ್ಲ. ಅಪ್ಪೆ. ನಿನ್ನ ಜಾತಿವೋ ಬಡಿವೋ ಪನ್ವನ. ಅಪ್ಪೆ. ಓ. ಜಾತಿಗೆ ಏನೊಂದುಲ್ಲರಿ. ಅಂದು. ಪರಿಬಂದ್ರಕ್ಕೆ ಏನೊಂದುಲ್ಲರಿ. ಅಂದು ಮಗ. ಅಪ್ಪೆ. ಓ. ಹಿರಿಯಗೆ ಬೊಡ್ಚಿ. ಹಾ. ಹೀರ ಮಗಿಗೆ ಏನೊಂದುಲ್ಲೇರಿ. ಅಂದು? ಊರ್ದಗುಲ್ಕೆ ಏನು ಇರೋದ ಅನ್ನ ಪನ್ಪಿರ ಕೋಡಿಗಿಡಕ್ಕೆ ಏನೊಂದುಲ್ಲರಿ. ಕೇಂದ್ರ ಪ್ರಶ್ನೆಗೆ ಉತ್ತರನ ಕೊಡತ್ತ ಮಗ. ಅಪ್ಪೆ. ಓ. ಪಲ್ಪೆ ಅಪ್ಪೆ. ದಾದ ಮಗ. ತೋಜಂದುಂಡತಿ. ಹಾ. ಮಲ್ಲೆ. ಏಪ ಮಾರೆ. ಹಾ. ಏಪ ಮಾರೆ. ಎಂತ ನಾವು. ಇಂಜಿನನ್ನೇ. ಅವು ತೋಜಿನಂಚಿನ ಮಲೆ ಜಾವಂದ ಮಲೆ. ಚಾವುಂಡ ಚಾವು ಇಂಜಿನ ಮಲ್ಲೆ. ಅಂದು ಉಂಡು. ವಾ ಮಲೆಗೆ. ಜಾವಂದ ಮಲೆ ಎಂದು ಬನ್ನಿ ನಿಕ್ಕ ಕೆಬಿಗೆನ ಕರಿಕೆ. ಆ ಜಾವಂದ ಮಲೆ ಜನ್ಮ ಪಡೆಯನೆಯ. ಓ ಗುಡ್ಡೆ ಹುಟ್ಟಿದ ಕಪ್ಪೆ ಎಂಬಿ. ಕಪ್ಪೆ. ಅಲ್ಲೇ ಮಲ್ಲಿಟ್ಟು ಹುಟ್ಟಿನ. ಕಪ್ಪೆ ಲೆಕ್ಕ ತೋಜಿನ ಬೈ. ನರಮನೆ ಲೆಕ್ಕ ತೋಜಿದ್ದೇನ. ಯಾವನ್ನ ಮಲ್ಲಿಟ್ಟು ಹುಟ್ಟಿనండి. ಮಲೆಟ್ಟು ಪುಟ್ಟಿ ಬಿಡ್ಲೆ ಕಪ್ಪೆ ಅಂದ ಅಪ್ಪಡ ನೀ ಮನ್ಬೋದುಂಟು ಬಾ ನಿಂದ ಏನು ಪಾತ್ರೆ ಬನ್ನಿ ನಿಕ್ಕ ಪಾತ್ರೆಯಿಂದ ಈ ಬನ್ನಿ. ಪೊಂಜೋಯನ್ನ ಅರ್ಥಂದತ್ತೊಂದೇ ಸಂಶಯ ಆಪುನಿ. ಕೂಡ ಪೊಂಜೋ ಬನ್ನೊಂದಿಲ್ಲ. ಎಂಚಿನ ಆಪುನು ಮಾರೆ. ಅಲ್ಪ ಒಂಜಿ ಕೆರೆ ಉಂಡು. ಹಾ. ಜಾವಂದ ಕೆರೆ ಬಣ್ಣದ. ದಾದಂಡಿ. ಆ ನೀರ್ ಬರ್ದು ಮಲ್ಲಾಯನೆಯ. ಓ ರಕ್ಕಸಾವು ರಕ್ಕಸಾವು. ಕೆರೆತ ನೀರುನು ಕೊರ್ತು ಬೀಡೆ ಬೈದಿನಿ. ಅಂದಮೆ ನರಮಣ್ಯವು ನರಮನೆ ಎತ್ತಂದೆ ಬೊಕೆಂಚಿನ ಕೆರೆತ ನೀರು ಮುಗಿತದೆ ಬತ್ತಿ. ಅವ ಅಂಚತ್ತು ಪಂಡಿನ ಕಿರಿತ ಪೂರ ನೀರು ಮನುಷ್ಯ ಗುರಿಗೆ ಪರಿಹಾರ ಪಂಡ ಪಂಡ ಒಂದೊಂದು ನೀರು ಪರ್ದ ಬದುಕೊಂದಿತ್ತೆ ಎಂದೈತೆ ಅರ್ಥ. ಈ ಒಂದಂತೆ ತನ್ನ ಎಂಚಿನವು ನೀರೇ ಒಂತೆ ಒಂತೆ ಅಂತೆ. ಆ ಬಾಜಿಲಿ ಐನು ಸುರೂಪ ನೀರಿಂದ ಬನುಡು ನೀರೇ ಬಗ. ನೀರೆಂಚಿನ ಎಣ್ಣೆಯಾರು ಈ ಎಂಚಿನ ಬಂಡ ನೀರೆಂಚಿನ ಈ ಎಣ್ಣೆಯಾರು ಎಂಚಿನ ಬಂಡ ಮಗನಿತ್ತು ಪಾತ್ರನ ಜಾಗ್ರತೆ ಗೊತ್ತಾಣದ ಅಧಿಕ ಪ್ರಸಂಗಿ. ಅಯ್ಯೋ ನಿಕ್ಕಿ ಏರು ಪಂಡ ಸೈಪಣ ಮಾರೆ ಯಾನ್ ಪಂಡ ಪಂಡ ಇಂಕ ನಚ್ಚಿದ್ದು ಕೊಂಡು ಮನದಂತು ನಚ್ಚಿದ್ದು. ಬೊಕೆಂಚಿನ ಪಂಡ ಮಗ. ದೇವೇರ್ ಕಾರಿ ತಾರೆ ದೇವೇರ್. ಕಾರಿತಾರು ಪಂಡ ಕಾಪಿನಾರು ದೇವಿರಿ ಅಂದಂದು. ಹಾ. ಸೋಮಣ್ಣ ಬೈದೆ ಬರಿ ಅಲ್ಲ. ಈತ ಮಾತ್ರ ಗೊತ್ತು. ಸೋಮಣ್ಣ ವೈದ್ಯ ಬರಿಗೆ ಅಲ್ಲ. ನಮ್ಮ ವೈದ್ಯ ಬರಿ ಆಯ್ತಾ? ಎಂತ ನಮ್ಮ ಬರಿ ಆ ಬರಿ ಇರ್ಲಿಲ್ಲ, ನಮ್ಮ ಈ ಬರಿ ಇರ್ಲಿಲ್ಲ. ಅವು ಬರಿ ಎತ್ತು ಮಾರೆ ಜಾತಿದ ಬರಿ ನಮ್ಮನೆ ಅಂದ ನಮ್ಮಲ್ಲಿ ಬರಿ ನಮ್ಮಲ್ಲಿ ಈ ಅಮ್ಮ ಅಂದ್ರೆ ನಾನು ತರ್ಕದ ಬಸ್ವೆ ಬಲ ಇದೆಲ್ಲ ನಿಪ್ಪುನ ಬರ್ತಡು ಹಾ. ಬಾಯಿ ನಿಲ್ಕೆ ಅಪ್ಪೆ ಬಡದಿಲ್ಲ ಕೊಡತ್ತೆ. ಬಲ కొంచెం ముందే దున్నే అమ్మాయి ఓడే గ్యారంటును ఓడే అంటును. ಅಪ್ಪೆ. అప్పేనా కప్పేనా ఎన్నప్పావు మాట్లాడ మాత్ర ఎంకప్పే. ಹೆಂಗಪ್ಪೆ? ఎంకప్పే. ಅಂಚ ಬಟ್ಟ ಮಲ ఎంకప్పే. ಇಂಜಿನ ಅಂತೀನಿ ಈತ ఐరన్ ఓడి అరంటు పత్తర. ಅರಂಟದ ಬತ್ತಿರ ಬಲ್ಲಿ ఎన్నమ్మ. ಈತ ಅಪ್ಪನಿಂದ ಬಾಲ ಅರಂಟದ ಬತ್ತಿರ ಬಲ್ಲಿ ನೋಡು. ఆయనమ్మ ఎన్నమ్మ. ಆಯನ ಇಂಜಿನ ఎంకప్పే. ನಿನ್ನ ಕರ್ಮಪ್ಪೆ. ఎంకప్పే. ನನ್ನ ಆಗಲಯಾನ ಅಪ್ಪೆನೆ ಕಣೆ ನಿಕ್ಕಲಯಾನ ಅಪ್ಪೆ ನನ್ನ ಆಗಲಯಾನ ಅಪ್ಪೆನೆ. ధర్మం. ಈ ಫಲ ಆಯ ನಿನ್ನ ಮಿಗ್ಗಿ ನಾನು. ಈರು ನನ್ನ ಬಲ ಯಾವಡತಿ. ಯಾನ್ ಪಲಯೆ ಈ ಪಕ್ಕ ದಾದ ಮಾರ. ಇಂಜಿನ ಪಕ್ಕ. ಬಗೆಂಜ ಪಲಯೆ. ಫಲ ಬಂಡ ಅನ್ನ ಎಂದಿ ಬಚ್ಚೆಂಕ್. ದಾಯ ಬರ್ಚಿ. ಎಂಕು ಯಾನ್ ಯಾನ್ ಎನ್ನೆ ಯಾನ್ ಮಿಗ್ಗಿ. ದಾಯ ಬಲೆ ಬಲೆ ದಾಯ ನಂಜಿ ಕರುಣೆ. ಬಚ್ಚೆಂಕ್. ದಾಯ they ಬರ್ಚಿ. ತೂನಗೆ ಎಂಕು ಒಂಗುಷ್ಟು. ಅವು ದಾಯಗಂದು ಪೋಡ ಕರ್ಣ ಬರ್ಚ. ದಾಯ ಏರುಂಡು ನಿಕ್ಕು. ದಾಯ ತಪ್ಪು ಮಲ್ತ ಎಂಕು ಕೆಸರು ತರಕೇರ್ನು. ಎಂಚಿನ ಏರುಂಡು ನಿಕ್ಕು. ಕೋಪಡ ಕೆಸರು ತರಕೆ ಇಂಜಿನ ಹಾಕಿ. ಐಮದ ಅಂಚ ಮನತಾವು. ಆವವೆ ತರಕೇರ್ನು. ಏಡ ಮಲ್ಪಂದಿಗುಲು ಪಣ್ಣ ಮಗ. ಅಪ್ಪೆ. ಓ. ನನ್ನ ಮೇರೆ ಕೆಲಸ ಮಾಡ್ಕೊಡು ನಿಜ್ಜಿ. ಹ್ಮ್. ಆರ್ ಮಲ್ಪುನ ಕೆಲಸ ಪೂರಾ ಯಾರು ಮಲ್ಪೆ? ಆವ ಬತ್ತಿಲಕನೆ ಸುರು ಜನ ಬೇಲಡಿ ಇತ್ತೀನಿ. ಎಂಚಿನ ನಾನೇ ಬೇರೆ ಕೆಲಸ ಮಲ್ಕೊಡಂದಿದ್ದಿ. ఆయన ಆವತ್ತಿನ ಮಾತು ಯಾನ್ ಮಲ್ಪೆ. ఆయన మనసు అంకిత ನಾವು ಯಾನು ಬೆಂದಿದ ತಿನ್ಪೇ ಪಂಚನ ಪಾತಿರ. ఆయన మనಸ್ ಅಂದಂದು. ನಮ್ಮ ಸಾವು మనస్సావు. ಎಂಚಿನ ಬೇ ఆయన మనస్సు. ಐದು ಸರಿ ಬರೋಡ ಅವ ಹಾ. ಅಂಚ ಪನ್ಪುನ ಅತ್ತವು ಆವ, ಆವ. ಐಕ್ ಅರ್ಥ ಬೇತಾಪುಂಡು ಅಂಚ ಒಂದು ಪರಿಣಾಮ ಅಂದವು. ಅಂಚ ಅಪ್ಪೆ ನಿಕ್ಲೇಕ ಕಂಡ ಉಂಟೆ. ಆ ಎಂಕುಲ ಕಂಡನ್ವಾ ಕಾಂಡೆ ತೂಪು ನಿಲ್ಲಿಲ್ಲ ಬೋದು ರಾತ್ರಿ ಕಂಡನ್ವಾ ಜಿಂಚಿನಿ ಕಂಡನ್ವಾ ಕಿನ್ನೆ ಎಂಗ್ಲಿ. ಅಂಚತ್ತವು ಕಂಡ ಉಂಡ ಬೆಂಕಿನ ಕಂಡ ಉಂಡ ಅಂದಿಕೆ ಎನ್ನಿ. ಕಂಡನ ಅಂದ ಅಂದು. ಅದೇ. ಕಂಡ ಲೆಕ್ಕದ ಕಂಡ ನೀರು ಬಿಡುತ್ತೆ ದಾದೆ ಏರುನು. ನಮ್ಮಡ ಇಂಚಿನವನ್ಯ ಕಣ್ಣ ಗೊತ್ತುನ ಎಂಚಿನವು? ಕಂಡಲಕ್ಕದ ನೀರು ಉಡುಪೆ ಎಲ್ಲ ಅವೇನು ಎಂಜ ನೀರು ಉಡುಪುನು ಎಂಜಿನ ಅವ ಅಂಚನಂಬೆ ಬಗ. ಅಂಚ ಅಂಚತ್ತವು ಬಗ. ಕಾಂಡ ಲೆಕ್ಕದ ಕಂಡದ ಕಡಿ ಕಟ್ಟದು ಕಂಡವು ನೀರು ಮುಟ್ಟಾದ ಬನ್ನಿ. ಅವು ಬನ್ನಿ. ಅಯ್ಯೋ ನಿಕ್ಕೊಂಜಿ ಅರ್ಥ ಪುಲ್ಲಜ್ಜಿ ಮಾರ ಪಾತಿರ. ಕಂಡ ನೀರು ಉಡುಪನ ಆ. ಎಂಕ್ಲೆಗ್ ನೀರಿತ್ತಿ ಕಂಡಾಗ ನೀರು ಬಾಡ ಎಂಕ್ ನುಂಗಾದೆ ಬೊಟ್ಟಿ ಕಂಡದಿ ನಿಂಗೆ. ಬೊಟ್ಟಿ ಬಂಡ ಬುಲೆ ಬಲೆ ಫಿರಾಪನಂಬೆ ಬೊಚ್ಚೆಂಕ್ ಬುಲೆ. ಎಂಚಿನ ಬೊಟ್ಟಿ ನಿಮ್ಮೇನ ಬುಲೆ. ಈ ಮಲ್ಬೇದಂತು ಅಪ್ಪೆ ಓ. ನಿಕ್ಲೇಕ ತೋಟ ಉಂಟೆ. ಆ ತೋಟ ಉಂಟು ನೂರುವನ ತೋಟ ಉಂಟು ತೋಟೆ ಬೋಡ. ಬೆಡಿ ತೋಟ ಬಂದತ್ತು. ಬಕ. ತೋಟ ದಾರದ ತೋಟ. ನಿಕ್ಕಿದೆ ಹೇಗೆ ಯಾನೆ ಲೆಕ್ಕದ ದಾರ ಬೆಂಚಿವೆ. ಇನಿ ಪೂರುಜಿ. ಅಂಚ ಆಪಣಂಬೆ ಅವು ಅಂಚ ಆಪದವು ಇತ್ತೆ ಸಾರ ಪೆಜ್ಜು ಎಂಡ ಇನಿ ಪೂರ್ತಲ್ಲಿ ಈ ಪೆಜ್ಜ ಎಲ್ಲ ಬಿಡ್ತಾರೆ ನಾಯ ಪೆಜ್ಜು ದಾಯ್ತಿ ಕೆರವಲ್ಲಿ ಅಂಚ ಆಪದವು ಕಂಗದ ತೋಟ ಉಂಟೆ. ಅಂದ ಮಗ. ಬಜ್ಜೆ ಬೆಂಚುವೆ. ಬಜ್ಜೆ ಪುರ ಪೆಜ್ಜು ಅಂದ ತೋಟಡು ಇಂದ ಪೆಜ್ಜೆರದಾದುಂಡು ಪಕ್ಕಿ ಮೀಯನ ತೋಟ ಬೋಚ ನೀರಿನ ತೋಟದ ಬಜ್ಜೆ ಬಿಜ್ಜ. ಅಂಚತ್ತವು ಇನಿ ಪೆಜ್ಜಿನ ಎಲ್ಲ ಬುಡ್ಜ ಎಲ್ಲದ ಪೆಜ್ಜು ಅನ್ಯಾಯ ಅಧಿಕ ಪ್ರಸಂಗ ಪಾತೆಗಿ. ಅಪ್ಪೆ ಓ. ಪೆದ್ದ ಕೈಕಟ್ಟುಂಡೆ. ಉಂಡು. ಅಂದೆ. ಎಂಚಿನ ಪೆದ್ದ ಕಂಡು ಆಯಂತೆ ತೋಜುವಿನ ಪೆದ್ದ ಕಂಡು ನಾಳೆಗೆ ತೋಜುವಿನ ಎಂಚಿನ ಪಂಡ್ರ ಅಪ್ಪಾಜಿ ಅವು ಎಲ್ಲಿಯ ಬಾಲೆ ಮರ ಅಂಚವನ ಕರಂದವು ಮನ್ಪಂದುಂಟು. పెద్దదాగే నీకు. ಕಾಂಡಲಕ್ಕೆ ಅಂಬಿ ಬೆಂಚುವೆ. కేండిలకి దండి వెజ్జి అమ్మి వెజ్జి నాయికి కాండ్లకి దండి పాడుడు. ದಾದಮ್ಮ. ಎಂಚಿನವು ಐದನೆ ಕೈಕಂಜ ಅಂಬಿ ಪೆಜ್ಜೆವನ್ನತ ಅವೇನು ಅಂಬಿನ ಬಟ್ಟಿಗೆ ಶುರು ಮಾಡೋಡು ಅಂಚ ಸರಿ ಬನ್ನ ಸರಿ ಮಾತ ಬರ ಅವೇನೆ ಹೋಟೆಲ್ ಬಂದ್ಬಿಡತ್ತೆ ಆತ ಪೂರ ಕೆಲಸ ಮಲ್ಪುವೆ ಬೇಲೆ ಮಲ್ಪುವೆ. ಹೊಟ್ಟಿ ಮುಡಿಪುವೆ ಹೊಟ್ಟಿ ಮುಡಿಪನ ಅಂದ ಮುಟ್ಟೆ ಮಲ್ಪುವೆ ಮುಟ್ಟಲೆ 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 ಎಂಚಿನೇನು ಮುಟ್ಟಲೆ ಮುಟ್ಟಲೆ ಮನ್ಪೆ ಮುಟ್ಟಲೆ ಅತ್ತ ತರೇಕು ದೀಪನ ಮುಟ್ಟಲೆ ಮಲ್ಪುವೆ ಬಂಡಿ ಅವು ಪೂರ ಕೆಲಸ ಅವನು ಮಲ್ಪುವೆ ಗೊತ್ತು ನನಗೆ ಅಂದ ಅಜ್ಜಿಯನ್ನ ಕಲ್ತದೆ ಇದು ಬೇಲೆ ಪೂರ ಮಲ್ಪುವಾಗ ನಿನ್ನ ಬೇಲೆ ಮಲ್ಪಾದಿ ಎಂಕುಲ್ ದಾದಮಗ ತಿನ್ಕುನಿ ಇಲ್ಲೇ ಬಾಲೆತ್ತ ಈ ದಾದಾನೆಲ್ಲ ಕೆಲಸ ಮಲ್ತದೆ ಪಂಜಿಗೆ ದಾದಾನೆಲ್ಲ ಉಣುಕು ನೋಡುದು ಪನ್ಪಿನ ಆಸೆ ಅಂದ ಮಗ ಧರ್ಮ ಗುಣ ಆಹಾ, ಅಂಚಿನ ಮನಸ್ಸು ನಿನ್ನವು ಅಂದ ಆವು ಮಗ ನಿನ್ನ ಮನಸ್ಸು ಇಚ್ಛೆ ಇಂಚೆ ಉಂಡ ಅಂಚಿನ ನಡಪು ಅವ ಆವಪ್ಪೆ ಅಚ್ಚಂದ ಪೋಯತೆ ಅಪ್ಪೆ ಹಾ? ಹೌದಾದಿ ಆ ಕಣ್ಣು ಊರ್ನ ದಾದಿ ಕಲಿತ ಕುಜ್ಲಿ ಕಣ್ಣು ಊರ್ಲು ಅವು ಕಲಿತ ಕಡ್ಡೆ ಮಗ ಕಲಿಯ ಅಂದೆ ಓಡಿ ಲಾಗಿ ನೋಡಿ ಅವು ಕಲಿಯತೆ ಕಲಿಯಂಡ ದೂರ ಉಂಟುಲ ಕಲಿ ತೂತು ಜಾಡಿದ ಒಟ್ಟ ತೂಪೆ ಅಲ್ಲೇ ವಿಶೇಷ ಆಸೆ ಮಾರೆ ಕಲಿ ತೂಪೆ ತೂವಡು ಬಾಲೆತ್ತ ಅವು ಇದಂತ ಕಲಿ ತೂತು ಜಾಯಿ ತೂವಡು ವೇಟ್ ಕಲಿ ಉಂಡ ಅಪ್ಪೆ ಹಾ. ಕಲಿ ಬಂದು ಬಂದುಂಡು ಆ ಕಲಿ ಬಂದು ಬಂದು ಕೋಡದಾಯ್ತ ಸುಣ್ಣ ಹಾಕದ ಕಲಿಕ್ ಕಲಿ ಬಂದು ಬಂದ ಮಂಗ ಕಪ್ಪು ಪುನಃ ಕಲಿ ಬೊಲ್ದಿಪ್ಪು ಮಗ ಕಲಿ ಬಂದೆಪ್ಪುನೆ ಅಂದ ಅಂದೆ ಅಪ್ಪೆ ನುರೆ ಮಿತ್ತು ಬರಂದುಂಡು ಸೀಪುಂಡು ನುರೆ ಆ ಸುರು ಸುರು ಸೀಂಪುಂಡು ಹೆಚ್ಚಾನ ಬಕ ನಮ ಸೀಂಪು ಬಾಲೆ ಅವು ಕಲಿತ ಗುಣ ಸ್ವಭಾವ ಅಂಚೆನೆ ಮಗ ಅಂಚೆನೇನೆ. ಅಂದ ಅಂದೆ ಅಂದೆ ದಾದಾ ಅಪ್ಪೆ ಮೂಸಲೆ ಮೂಸಲೆ ಮಲ್ಲ ಮೂಸಲೆ ಎಂಚಿನ ಮುಸಲಿ ಮೂಸುನೆ ಅಪ್ಪೆ ಓ ಬಾರಿ ಕಮ್ಮೆನೆ ಏರ್ಪುಂಡು ಆ ಕಮ್ಮೆನೆ ಬರ್ಪುಂಡು ಲೆಕ್ಕೋದ ಹೆಚ್ಚಾನ ಬಕ ಕಂಕಣೆ ಹಾಪುಂಡು ಕಲಿ ಅಂಚೆನೆ ಮಗ ಕಮ್ಮಿನ ಬರ್ಪುಂಡು ಅಂದೆ ಅಂದ ಅಂದೆ ಅಚ್ಚಂದನ ಮುಂದೆ ಒಡಿಗೆ ಪತ್ತೊಂಬಿದ್ದಾಣಿ ಎಂಕುಲು ಬೆದ್ರ ಸೀಮೆಗೆ ಮಾರೇರು ಬಿದ್ದಾಡ್ನ ಮಗ ಬಿದ್ರಗೆ ಅಂದ ಅಂದೆ ಮುಂದೆ ಯಾರು ತುಂಬುವೆ ಅಲ್ಲ ಎಕಡೆ ಮೂಸಿಯೇ ಇದ್ದಡೆಗೆ ತುಂಬಿ ಎಂಚಿನ ತುಲೆ ತುಲೆ ಕಲಿತ ಕಡ್ಡಿ ಇದ ಮುಟ್ಟ ಈತ ಮುಂದೆ ಬರಂದಿತ್ತ ನನ್ನ ಕಲಿತ ಬಿಟ್ಟೆ ಯಾತ ಮುಂದೆ ಬರ್ಪೆ ಅಲ್ಲ ಪನ್ಪುನಿ ನನ್ನ ಅವು ಬೇಲೆಲ್ಲ ಪೋಂಡ ಅಂದು ಕಲಿತ ಗಟ್ಟಿ ಆಯ್ತು ಬೇಗೆ ಬಗ ಈದಾದ ಅಲ್ಪ ತುಂಬ ಓ ಎಂಜಿನ ತುಂಬು ತುಂಬ ತುಂಬ ಇತ್ತ ಕಲಿತ ಗಟ್ಟಿ ಆಯ್ತು ತುಂಬಿದ್ದಂಡ ಈದಾದ ಅಲ್ಪ ನಾನು ಇವು ಕಲಿ ಒಂಜೆ ಗಂಟಿನ ಜಾಂಕಿ ಆಡು ಬರ್ಬೇಕು ಬಕದಾದ ಬಿಳದ್ ಬರ್ಪುನತ್ತು ಏನನ್ ತುಂಬು ಪಾತ್ರೆ ಕೂಡ ಪಾತ್ರೆಯಲ್ಲಿ ಮನ್ಪಂದು ಅಪ್ಪೆ ಓ. ಮುಂದೆ ತುಂಬುವೆ ಅಚ್ಚಂಡ ಅಂದ ಜಾಗ್ರತೆ ಡಾವ ಮಗ ಅವು ಅಲಂಕಾರ ಬಲ್ಲಿ ಗುಚ್ಛರ ಬಲ್ಲಿ ಜಾಗ್ರತೆ ಇರ್ತಿದ್ದಿಲ್ಲ ಇನ್ನು ದಾದಿ ಅವ ಮರಿಯ ಎಂಚಿನ ಮರಿ ಮರಿಯ ಮರಿಯ ತೆರಿಯ ಅವು ತೆರಿಯ. ಅಡಿಗೆ ದಿಪ್ಪನ ತೆರಿಯ ಮಗ ಹಾ, ಮಂಡೆಗೆ. ಮಂಡೆಗೆ ಇದು ಕುಟಾಂಡ ಮಿತ್ತು ಕಾರ್ಮನ್ ಬಾವ ಎಂಚಿನ ಕುತಾಂಡ ಅನ್ಪುನಿ ಅಪ್ಪೆ ತುಂಬುವೆ ಮೆಲ್ಲದಿಲ್ಲ ಅವ ಮೆಲ್ಲದಿರ್ತಿಲ್ಲ ನಿನ್ನರ್ಥ ಆವ ಮಗ ಎಂಚಿನ ಸಮುದ್ರ ಸಮುದ್ರವತ ನನ್ಪುನ ಮರೆ ಓ ಎಂಚಿನ ಕಡೆಪುನಿ ಬಾಲಕ ದೆರಿಪರ ಆಟ ಓ ಓ ಅಣ್ಣ ದುನ್ನೊಂಡು ಮಸ್ತ್ ದುನ್ನೊಂಡು ಐಕ್ ಒಂಚೂರು ಕೈ ಕೊರ್ಲಿ ಕೈ ಕೊರ್ಬೆ ಒಂಚೂರು ಆಯ್ತು ಒಂದುಲ್ಲಿ ಎಡ್ಡೆ ಆಯ್ತು ನಾವ ಎಂಚಿನ ಎಡ್ಡೆ ಆಯ್ತು ಕೈ ಕೊರ್ರೆ ಅವು ಪರಿಹಾರ ಬನ್ನತ್ತು ಕಲಿತ ಕಡ್ಡೆ ಕೈಗೊರಿಂದ ಬನ್ನಿ ಯಾಕಂದ್ರೆ ತುಂಬ ಉಂಡತ್ತೆ ಕೈ ಕೊರ್ರೆ ಅನ್ಬೋಡ ನಿಕ್ ಬಾಲಕ ದೆರಿಪರ ಆಪು ಜೊತೆ ತುಂಬ ಒಂಚೂರು ದೆರ್ತು ತರಿಕ ದೀಲ ಒಂಚೂರು ದೆರ್ತದೆ ಯಾನ್ ತುಂಬ ಜಾಗ್ರತೆ ಮೆಲ್ಲದಿಲ್ಲ ಅವ ತುಂಬನಾ ಎಂಚಿನ ಉತ್ತುನ ಒಂಚ ದೀದು ಒಂದ ಸಾದಿ ನಡಕರಂಡತ ಹಾ. ಮಂದಿರ ಗಟ್ಟಿ ಗುಲ್ಲಾಡ ಅಂಚ ನಾವು ಪಂದರಲ್ಲಿ ఒక ಆ ಕಲಿತ ಕಡ್ಡೆ ತರಿಕ ದೀದು ಒತ್ತುವ ಪುಣ್ಯಾತ್ಮಯಿ ಅವು ಎಲ್ಲಿ ಬಾಳೆಂದು ತೂಪುದು ಅಲ್ಲಿ ಕೊಂಚೂರು ಕನಿಕರಿಜ್ಜ ಮಾಯ ತುಂಬ ನಿಕ್ ಆತಲ್ಲ ಗೊತ್ತಾಗ್ತದೆ ನಿಕ್ ತುಂಬಾರೆ ತುಂಬ ಎಂಚಿನ ತುಂಬಾಡು ತುಂಬು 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 ಮೆಲ್ಲ ತುಂಬಾವ ಅವ ಓ ಜಾಗ್ರತೆ ಬರಡು ಎಂಕುಲ ಪಿಯೋಡ್ದೆ ಬಲ ಎಂಕುಲು ದುಂಬುರ್ದೆ ಪೋಯ್ಲಿಕ್ಕುವ ಅವ ಮೆಲಾನೆ ಬಲವಾ ಹೋಯ್ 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 ಬಲ ಬಲ ಬಲವಾ ಜಾಗ್ರತೆ ಬಲ ಮೆಲಾನೆ ಎಂಚಿನ ಉರೆಂಚಿನ ಮುಟ್ಟೋ ಹೋಗಿ ಬಲ್ಲ ಅಂದ್ ಹಾ ಅಂಚ ಬನ್ನ ಹೋಯ್ ಬಲ ಬಲ ಮಗ ಜಾಗ್ರತೆ ಬಲವಾ ಅವ ನಮ್ಮ ಚಾನಲ್ನಲ್ಲಿ ಬರುವ ವಿಡಿಯೋಸ್ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮನ್ನು ಬೆಂಬಲಿಸಿ. ಯಕ್ಷಗಾನಂ ಗೆಲ್ಗೆ.